సీరియల్ బత్తుండు నిక్లే నా ఎదురుగా కామెడీ కామెడీ ప్రీమియర్ లీగ్ కామెడీ కామెడీ ప్రీమియర్ లీగ్ ನಮಸ್ತೆ ನಮಸ್ಕಾರ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 2020 ದ ಅಲ್ಟಿಮೇಟ್ ಕಾಮಿಡಿ ಶೋ ಈ ಕಾರ್ಯಕ್ರಮಕ್ಕೆ ನಿಗ್ಲೇನ್ ಮಾತಾಡಲ್ಲ ನಮ್ಮ ಮೋಕೆ ಎತ್ಕೊಂಡಿಲ್ಲ ಸೊ ಆಡಿಷನ್ ರೌಂಡ್ ನಮ್ಮ ಮಾತ ಸೇರ್ದ ಈ ಸತಿ ಸೀಸನ್ 1 ನತ್ ಸೀಸನ್ 2 ಸೊ ಸುರುತ ಎಪಿಸೋಡ್ ನಮ್ಮ ಬರೋದಿಲ್ಲ ಎಪಿಸೋಡ್ ಪಂಡ ನಮ್ಮ ಆಡಿಷನ್ ಲಾಸ್ಟ್ ಟೈಮ್ ದ ಸೀಸನ್ 1 ಲಕ ಬಾರಿ ಗಾಂಡ್ ಗರ್ಜೆತಿ ಪುರ ಮಲ್ದಿಜ ಸೊ ಈ ಸತಿ ನಮ್ಮ ಪ್ರತಿಯೊಂಜಿ ಕಲಾವಿದರಿಗ್ಲ ಪ್ರತಿಯೊಂಜಿ ಆರ್ಟಿಸ್ಟ್ಗ್ಲ ಒಂಜಿ ಅಕ್ಲ ಟ್ಯಾಲೆಂಟ್ ತೋಜಾಯರ ಒಂಜಿ ಸ್ಪೆಷಲಿ ಆದ ಆಡಿಷನ್ ನಡಪದ ಸೊ ಜಡ್ಜ್ಮೆಂಟ್ ರೌಂಡ್ ಆದಿತ್ತಿಜಿ ಸೊ ಅಂಚಾದ ಇತ್ತೆ ನಮ್ಮ ಜಡ್ಜ್ಮೆಂಟ್ ರೌಂಡ್ ದೊಟ್ಟಿಗೆ ವಾ ಟೀಮ್ ಸಿಲೆಕ್ಟ್ ಆತಿಜಿ ಪನ್ಪುನೊಂಜಿ ನಿರ್ಧಾರ ಬೈದ ಸೊ ಅಂಚಾದೊಂದು ಸೀಸನ್ 2 ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಸೊ ನಮ್ಮೊಟ್ಟಿಗೆ ಸೀಸನ್ 1 ಗ್ಲ ನಮ್ಮೊಟ್ಟಿಗೆ ಇತ್ತಿನಂಚಿನ ಜಡ್ಜಸ್ ಸೊ ಮೈಮ್ ರಾಮದಾಸ್ ಸರ್ ಸೊ ಅಂಚೆನೆ ಶಶಿರಾಜ್ ರಾವ್ ಕಾವೂರ್ ಉಲ್ಲೇರ್ ಅಕ್ಲೇನ್ ಬಾರಿ ಮೋಕೆಡ್ ಎತ್ಕೊಂಡ್ಲಿ ಈ ಕಾರ್ಯಕ್ರಮ ಹಲೋ ಸರ್ ವೆಲ್ಕಮ್ ಟು ದ ಶೋ ಬೊಕ ಇನ್ಶೋಲ್ಲರ್ ಡಿಫ್ರೆಂಟ್ ಈ ಸತಿ ಬಾರಿ ಆರಾಮ ಆತನ್ ಸರ್ ಎಸಿ ಗೀಸಿ ಪೂರ ಪಾಡ್ ಒಂಚೂರು ಆರಾಮ್ಸೆ ಯುನೋ ವೆರಿ ಕೂಲ್ ಆದುಂಡು ಓಕೆ ಆಯ್ತು ಸರ್ ಫೈನ್ ಒಂಚೂರು ದಮ ಕಟ್ಟುಂಡು ಎಸಿ ಒಂಚೂರು ಜಾಸ್ತಿ ಅನ್ಬಿಡ್ಲೆ ಓಹ್ ಪಾಡ್ ವಿತ್ ಯಾವ ಸರ್ ಓಕೆ ಓಕೆ ಅವಲೇಟ್ ಸೆಕೆ ಇತ್ತಲ್ಲ ತೊಂದರೆ ಜಿಮೂಲ್ ಮಾತ್ರ ಇಂಡೋರ್ ಅದೇ ಸರ್ ಅಂಚ ಸೊ ಸೀಸನ್ 1 ಬೊಕ ಎಂಚು ಅಲ್ಲರ್ ಸರ್ ಬಾರಿ ಉಮೇದುರುಲ್ಲೆ ಪಂಡ ಸೀಸನ್ 1 ತೆಲ್ತಿನ ಆತ್ ಬಂಜಿ ಬೇನಾಪನ ಅಂಚಿನ ಆತ್ ತೆಲ್ತದ ಎಂಕ್ಲು ಸೊ ಸೀಸನ್ 2 ಇಮಿಡಿಯೇಟ್ ಸ್ಟಾರ್ಟ್ ಮಾಡಿ ಬುಡ್ಚಿ ಬಂಡೇನು ಪಂಡ ಬಂಜಿ ಬೇನ ಪಿದೇ ಬರಡುಂದಾಂಡ ಜಾತ ಟೈಮ್ ಬೋಡಾಪಣ ಓಕೆ ಓಕೆ ಸೊ ಸೀಸನ್ 2 ತೆಲಿಪೆರೆಂದೇ ಆನ್ ಫುಲ್ ಎನ್ನ ವ್ಯಕ್ತಿತ್ವನ ಬದಲಾವಣೆ ಮಾಡ್ತಂದು ಬೈದೈತೆ ಓ ಸೂಪರ್ ಈ ಸಲ ಬೇತೆ ಬೇತೆ ರೀತಿ ತೆಲಿಪುಗ ಅಂದುಲ್ಲ ಇತ್ತೆ ಸರಿ ಉಂಟದ ಸರ್ ಬಂಜಿದಾಲ ಇತ್ತೆ ಒಂಚೂರು ಸರಿ ಆಯ್ತು ಇತ್ತೆ ಅದು ಇಜಿನ ಪಲ್ಲೆ ಸರ್ ನಮ್ಮ ಎಂಡೋಸ್ಕೋಪಿ ಮಿನಿದಾಲ ಮಲ್ಪುಗ ಮುಡ್ಚಪ್ಪ ಬಗ ರಾಮದಾಸ್ ಸರಿಗೆ ದಾಲ ಟೆನ್ಷನ್ ಇಜ್ಜಿ ಬಾರಿ ಸೀರಿಯಸ್ ಕಾಮಿಡಿ ತೂದಾಯ್ ಬೊಕ್ಕನೆ ತೆಲಿಪರ ಸ್ಟಾರ್ಟ್ ಮಲ್ಪಿರ ಆರ್ ತೆಲ್ಪೇರೊಂದು ಬಂದಾಗ ಆತ್ಮ ತೆಲ್ಪೇರೊಂದು ಬಂದಾಗ ನಮ್ಮತ್ತು ಸೀರಿಯಸ್ ಪೋಡ ಓಕೆ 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 ಅಂಚತ್ ಕುರ್ಸುನ್ ಕಟ್ಟು ನೆಡ್ಡೆ ಈತ ಸೀರಿಯಸ್ ಉಳ್ಳೇರು ಕಾಮಿಡಿ ಸ್ಟಾರ್ಟ್ ಆಗ್ಬೇಕು ಒಟ್ಟಾರೆ ತೆಲ್ತದ ಕುರ್ಸುಡ್ ಬೂರಿ ಎರಡು ಸೀರಿಯಸ್ ಆಗ ತೂಕ ಹೋಗ್ಲ ತೆಲ್ಪೇರ್ ಬಲ್ಲಿ ಇಂದುಲ್ಲ ತೂಕ ಎಂಚ ತೆಲ್ಪ ಇರು ತೂಕ ಅಂಚ ಚಾಲೆಂಜ್ ಆರ್ಟಿಸ್ಟ್ ನಗ್ಲ ಚಾಲೆಂಜ್ ಎಕ್ಸಾಕ್ಟ್ಲಿ ಎಂಕ್ಲು ಬಂದಾಗ ಸೀಸನ್ 1 ಸಾಧಾರಣ ಪೂರಾ ಕಾಮಿಡಿ ಟೈಪ್ ತೂದಾತನ ಸೊ ಸೀಸನ್ 2 ಎಂಕ್ಲೆನ್ ತೆಲಿಪಾವಡು ನನಕ್ಲು ಹೊಸ ಹೊಸ ರೀತಿಯ ವಿಷಯ ಕಾಮಿಡಿನ ಪತಮರಡ ಸೊ ಇಟ್ ಇಸ್ ಅ ಚಾಲೆಂಜ್ ಟು ದೆಮ್ ಸೊ ಆಯ್ತು ಒಟ್ಟಿಗೆ ವಿ ಆರ್ ಎಕ್ಸ್ಪೆಕ್ಟಿಂಗ್ ಸಮ್ ಮೋರ್ ಕ್ರಿಯೇಟಿವ್ ಕಾಮಿಡಿ ಎಕ್ಸಾಕ್ಟ್ಲಿ ದಟ್ಸ್ ರೈಟ್ ಪಂಡ ಅಂಚನೆ ಇದು ಈತ್ ಒಂದು ಸಿಪಿಎಲ್ ಆಪಿನ ಸಂದರ್ಭ ಬೇತೆ ಬೇತೆ ಹೊಸ ಟೀಮ್ಲೆಗ್ ಅವಕಾಶ ತಿಕ್ಕೊಂಡ್ ಬೈದನು ಅಕುಲ್ ಬೇತೆ ಕೂಡ ಪ್ರೋಗ್ರಾಮ್ ಕೊರ್ಪು ನಂಚ ನಮ್ ತಿಕ್ಕದನು ಜನ ಮಸ್ತ್ ತೂತೇರು ಬಹುಶಃ ಇತ್ತೆ ತೂಪುಂದಾಂಡ ಇತ್ತೆ ಕರ್ನ ನೆಕ್ಸ್ಟ್ ಸೀಸನ್ ಸ್ಟಾರ್ಟ್ ಆನಾಗ 35-40 ಟೀಮ್ ಮುಟ್ಟ ನಮ್ಮ ಇಡೀ ತುಳುನಾಡು ಪ್ರೋಗ್ರಾಮ್ ಕೊರ್ರೆ ಕಾರ್ಯಕ್ರಮ ಕೊರ್ರೆ ರೆಡಿ ಆತ ಕಾಮಿಡಿದ ಕಾರ್ಯಕ್ರಮ ಕೊರ್ಪನೆ ಆರ್ಕೆಸ್ಟ್ರಾ ಆಗುದು ಬಿಡುದು ಸೊ ಅವು ಇಡೀ ಲೆಕ್ಕ ಪಾಡ್ದಾಂಡ 35 ಟೀಮ್ ಇಡೀ ತುಳುನಾಡು ಕಾರ್ಯಕ್ರಮ ಕೊರ್ರೆ ಟೀಮ್ ಆದ ಒಂಜಿ ರೆಡಿ ಆತನ್ ಬಂದಾಂಡ ಬಹುಶಃ ಈ ರೀತಿಯ ಕಾರ್ಯಕ್ರಮ ಐಕ್ ಒಂಜಾತ್ ಉತ್ತೇಜನ ಆದಪ್ಪು ಮಕ್ಕ ಒಂಜಾತ್ ಕ್ರಿಯೇಟಿವ್ ಆದ ನಾಡ್ರೆ ನಲ್ಲ ಒಂಜಾತ್ ಅವಕಾಶ ಎಕ್ಸಾಕ್ಟ್ಲಿ ಸರ್ ಸೊ ನಮ್ಮ ಈ ಎಪಿಸೋಡ್ ಮೂಜಿ ಪಣ ಮಾತ ಹೊರನೆ ತುಯ್ಯಾರ ಆಪುಜಿ ನಮಕ್ ಸೊ ಒಂಜಿ ಕಾಮಿಡಿದ ಟೀಮಿಂಗ್ ನಮಕ್ ಒಂತ ಕಾಲಾವಕಾಶ ಕೊರಡಮ್ದೆ ಬಡ ನಿಕ್ಲೆಗ್ ಅನಲೈಸ್ ಮಲ್ಪೋಡು ತೂವೋಡು ಮೊಕುಲ್ ಎಂಚ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಇನ್ನಿತ ಖಾಲಿ ಆಡಿಷನ್ ದ ಪರ್ಫಾರ್ಮೆನ್ಸ್ ಎಡ್ಡ ಆಪಿನ ವಿಷಯ ಸೊ ಅಕುಲ್ ಸ್ಟೆಬಿಲಿಟಿ ಎಂಚೊಂಡು ಆರ್ಟಿಸ್ಟ್ ನಕ್ಲ ಪೂರ ತೂವೋಡು ಸೊ ಇಟ್ ಟೇಕ್ಸ್ ಟೈಮ್ ಸೊ ಎಂಚ ಅದು ಪರ್ ಎಪಿಸೋಡ್ ನಮ್ಮ ಮೂಜಿ ಶೋಸ್ ನಮ್ಮ ತೂದು ನಿಕ್ಲು ಅನಲೈಸ್ ಮಲ್ತದು ಏರ್ ಪ್ರೀಮಿಯರ್ ಸಿಲೆಕ್ಟ್ ಆತ ಬಂದು ನಿಕ್ಲು ಒಂಜಿ ತೀರ್ಪು ಕೊರೋಡು ವೆಲ್ ಸರ್ ಓಕೆ ಇಡೀ ಎಪಿಸೋಡ್ ಮೂಜಿ ಟೀಮ್ ನಮ್ಮ ಓಕೆ ಎನಿವೇಸ್ ವೀಕ್ಷಕರಲ್ಲಿ ಬರೋದಿಲ್ಲ ಸೊ ಇತ್ತ ಸಿಪಿಎಲ್ ಸೀಸನ್ 2 ತ ಆಡಿಷನ್ ರೌಂಡ್ ದ ಜಡ್ಜ್ಮೆಂಟ್ ರೌಂಡ್ ನಮ್ಮ ಉಲ್ಲ ಸೊ ಇತ್ತ ಸುರುತ ಟೀಮ್ ಆಡಿಷನ್ ರೌಂಡ್ ಏರ್ ಬರ್ಪೇರ್ ಬಂದಾಗ ಸೊ ವಿಷ್ಣು ಕಲಾವಿದರ್ ಬೆಳ್ತಂಗಡಿ ಸೊ ಮೊಕುಲು ಒಂಜಿ ಆಡಿಷನ್ ರೌಂಡ್ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಸೊ ಅಂಚ ಜಡ್ಜಸ್ ಓಕೆ ರೆಡಿ ಯಾ ವಿಲ್ ಪ್ಲೇ ಸೊ ಅಕ್ಲ ಆಡಿಷನ್ ಪರ್ಫಾರ್ಮ್ ಮಲ್ತಿನ ಅಂಚಿನ ವಿಡಿಯೋ ನಿತ ನಮ್ಮ ಪ್ಲೇ ಮಲ್ತೊಂದುಲ್ಲ ಸೊ ಕ್ಯಾನ್ ವಿ ಹ್ಯಾವ್ ದ ವಿಡಿಯೋ ಆಫ್ ವಿಷ್ಣು ಕಲಾವಿದರ್ ಬೆಳ್ತಂಗಡಿ ಪ್ಲೀಸ್ ಬಲೆ ಒಂದು ಹೋಟೆಲ್ ಇರ್ಲಿದ್ದೀರ ತಿರೆ ಕಣ್ಣೊಜ್ಜಿ ಯಾನೊಂಜಿ ಸಪ್ಲೈ ಇದೆ ಉಳ್ಳೆ ಒಂಜಿ ಕ್ಯಾರೇಜ್ ತಿರಿ ಯಾನ್ ಸಪ್ಲೈ ಇದೆ ಮುಲ್ ಹೋಟೆಲ್ದ ಇರು ಹೋಟೆಲ್ದಾರ ಒಂದು ಪಲ್ಲೆಕ ದಾದಂಡನ ತಿನ್ನರೆ ಮಸಾಲ ದೋಸೆ ತುಪ್ಪ ದೋಸೆ ಅಂಬಡೆ ವಡೆ ಇಡ್ಲಿ ವಡೆ ಮಸಾಲ ವಡೆ ತೂತು ವಡೆ ತಿಥಿ ವಡೆ ಮಸ್ ಯಾನ್
ನಾಲ್ನೇದ ಕಣಲೆ ನಾಲ್ನೇದ ನಾಲ್ನೇದ ಕಣಲೆ ಒಂಜಿ ಗೋಲಿ ಬಜ ಫಿದಾಯ್ ಅಣ್ಣ ಯಾನ್ ಪನ್ನ ಲಾಸ್ಟ್ ಇರ್ದು ನಾಲ್ನೇದ ಲಾಟ್ ಹಿಡ್ದು ನಾಲ್ನೇದ ಲಾಸ್ಟ್ ನಾಲ್ನ ಕಣಲೆ ಒಂಜಿ ಗೋಲಿ ಬಜ ಫಿದಾಯ್ ಅಣ್ಣ ನಾಲ್ನೇದ ಬರ್ಚಿ ಆಜಿನೇದ ಕಣಲೆ ಆಜಿನೇದ ಡೀಲ್ ಆತ ಆಜಿನೇದ ಡೀಲ್ ಗ್ಯಾರಂಟಿ ಆತ ಅಣ್ಣ. ರೆಡ್ ಪ್ಲೇಟ್ ಗೋಲಿ ಬಜ ಫಿದಾಯ್ ಅಣ್ಣ ಒಂದು ಬರ್ಚಿ ಬರ್ಚಿಗೆ ಮೇ ಅಂಚೆ ಅತ್ತಿ ಬೋಡು ಬೋಡು ಎಂಕ್ ಮಸಾಲ ದೋಸೆ ಕೊರ್ಲೆ ಮಸಾಲ ದೋಸೆ ಹಾ. ಅತ್ತಿ ಇನ್ನು ಆತು ದೂರದ ಇಡೆ ಊಟ ಬತ್ತಾರೆ ಇಡೆ ಕೊಂಚ ಹೋಟೆಲ್ ಇಜ್ಜಿ ಇಡೆ ಬತ್ತ ಸೈಯೋಡ ಬಾಸಿ ಜನ రెండు ಬರ್ಸಾತ್ ಬೊಲ್ಲುಡು ಹೋತನ ಅದು ಹೋಟೆಲ್ ಊರ ಅಂಚ ಸೈಯಾಡು ಗೋಲ್ ಮಸಾಲ ದೋಸೆ ಓ ಮಸಾಲ ದೋಸೆ ಇಜ್ಜಿ ಮಗ ಆತುದ್ದ ಪಂಡರಿ ಆತುತ್ತ ಪಣ್ಣ ಹಾ. ಅವು ಪೂರ ಇಜ್ಜಿಂದ ಪಣ್ಣಾಗ ಇರ್ ಬಾಯಿ ಬಾಡ್ಯಾರ ನಡುಕು ಡೈಲಾಗ್ ದ ಅಯ್ಯೋ ಅಂಚತ್ತಾನ ಆವು ಸರಿ ಸೈಯಾಡು ಗೋಲಿ ಬಜ ಅಣ್ಣ ಗೋಲಿ ಬಜ ಕನಲೆ ಗೋಲಿ ಬಜ ಹಾ. ಗೋಲಿ ಬಜ ಆ ಗೋಲಿ ಬಜ ಉಂಡತೆ ಎಂಕಲ್ನ ಗೋಲಿ ಬಜ ದನಿ ಬತ್ತ ಹೋತೀರಿ ದಾದೆ ಅಣ್ಣ ಗೋಲಿ ಬಜ ಮೂಲ ಮಲ್ಪುಣ ಹಾ. ఆయన ದನಿ ಆರು ತೊಟ್ಟೆಡು ಬತ್ತ ಓಪಣೆ ದಾದೆಕ್ಕೆ ಅವು ಎಂಕಲ್ ಮೂಲ ತಿನ್ಪವಡ್ದು ಧೈರ್ಯ ಜಾರಿಗೆ ಎಂಕಲ್ ನಾವಿತ್ತು ಅಂಚ ಕೊನಪುಣ ಹಾ. ಅಂಚತ್ತು ಗೋಲಿ ಬಜ ಕೊನಾರೆ ಅನ್ನ ಇಲ್ಲಡೆ ಬೋದು ರೂಪಾಯಿ ಒಂಚಲ ಒಂಜಿ ಕನಲೆ ರೆಡ್ ಪ್ಲೇಟ್ ಒಂದು ಪ್ಲೇಟ್ ಒಂಜಿ ಪ್ಲೇಟ್ ಅಲ್ಲ ಒಂಜಿ ಪ್ಲೇಟ್ ಆ ಅಲ್ಲ ಕೊನಾರ್ದು ಇಜ್ಜಿ ಹಾ. ಅಲ್ಲ ದನಿಯೇ ಬರೊಂದುಲ್ಲೇರು ಆರು ಬೇಗ ಬೇಗ ಬರ್ಬೇಡಿ ಅದು ಪದ್ಯ ನೋಡುತ್ತೆ ಬಂದ ಬಂದ ಮೂಜಿಗಾಸ್ತಯ ದನಿ ಬಂದ ತಂದ ತಂದ ಗೋಲಿ ಬಾಜ ತೊಟ್ಟೆಯಲ್ಲಿ ತಂದ ಬಿ ಫಾರ್ ಗುಡ್ ಮಾರ್ನಿಂಗ್ ಅಂಚ ಪಂಡಿಜಿನವೇ ಆ ಬಲ್ಪದ ಗುಡ್ ಮಾರ್ನಿಂಗ್ ಎಂದು ಪಂಡ ದನಿಕುಲ್ ನಮಸ್ಕಾರ ಅಂದ್ ನಮಸ್ಕಾರ ಗೋಡೆಗೆ ಹಾಕಿ ನೀನೆ ಸಮ ನಮಸ್ಕಾರ ಎಂಜಿನವೇ ಗೋಡೆಗೆ ಹಾಕಿನ ಎಂಜಿನ ಈ ಪದ್ಯವನಂತರ ಬಂದ ಬಂದ ಮೂಜಿಗಾಸ್ತಯ ದನಿ ಬಂದ ಮೂಜಿಗಸ್ತೆ ಇರ್ಮೆ ಈ ಮೂಜಿಗಸ್ತೆ ಮುಜೇಸೀರ್ ಮೂಜಿಗಾಸ್ತೆ ಪಂಡ ದಾತ ದಾಯ್ತಾ? ಮೂಜಿಗಾಸ್ತೆ ಹಾ. ಇರಡ ಎಡ್ಡೆ ದುಡ್ಡಿಜ್ಜ ಹಾ ಅಂಚ ಬಣ್ಲೆ ಇತ್ತೆ ಬಣ್ಲೆ ದನಿ ಹಾ. ಮೂಜಿಗಾಸ್ತೆ ಈರೇ ಅನ್ ಯಾನ್ ಬೇ ಮೂಜಿಗಸ್ತೆ ಯಾನೆ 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 ಅಕಲಾದು ಒತ್ತೋನು ಬೇರೆ ತಾವು ಖುಷಿ ಆಪುಣ ಹೌದಾ ಆಂಡಲ್ ಬಜ್ಜಿ ದೆತ್ತು ಬಣ್ಣ ಇರು ಎಂಚಿನ ಮಿಂದ ಪಾತೆರದ ಮಿತ್ತು ನಿಗಾ ಇಪ್ಪಾಡು ಎಂಜಿನ ಮೆಂಚಾವಣ ದೆತ್ತು ಬಣ್ಣ ದಾಯ್ತಾ ದಾಯ್ತವ್ ಈರ್ ಪಟೀಲ್ಡಿಲ್ಲ ಮಣ್ಣ ಗುಡ್ಡಿಡ್ಲ ಜಾಗ ದಿತ್ತು ಬಾರ್ದು ಜಾಗ ಅಂಚ ಇದು ದೆತ್ತು ಬಣ್ಣ ಕರೆಕ್ಟ್ ಮೇ ಇತ್ತೆ ಬಣ್ಲೆ ದನಿ ದೆತ್ತು ಬಣ್ಣ ಈರೇ ಅಣ್ಣ ದೆತ್ತು ಬಾಡ್ನೆ ಯಾನೆ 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 ಏ ಖುಷಿ ಆಬಿಡವು ಹಾ. ದೆತ್ತು ಬಣ್ಣ ಅಕಲಾಗ್ಲು ಓತೋನು ಬೇಡ ಹೆಚ್ಚಿನ ಬೇ ಗೋಲಿ ಬಜ್ಜೆ ಮಾಡ್ಲಿ ಕಸ್ಟಮರ್ ಇರ್ತ ಮೂಲು ಕಸ್ಟಮರ್ ರಪ್ಪ ಬರ್ಲಿ. ಅನ್ಪುಣೆತ ಪಡಿ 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 ಅಂದ ಡಿ ಗೋಲಿ ಬಜ್ಜ ಓಂಡಿಯ ಗೋಲಿ ಬಜ ನೆಟ್ಟಿ ಬಗ್ಲೆ ಅಣ್ಣ ಗೋಲಿ ಬಜ್ಜ ಉಂಡು ಬಗ್ಗುಣೆಂಚಿನ ಅಂದ ನಿನ್ನ ಗೋಲಿ ಬಜೆ ತಿರ್ತು ಬಿಡ್ದುನು ಇಂದೆ ಒಂದು ಬಟ್ಟಲು ಹೋದಲ್ಲಿ ಅವು ಎಂಚ ಪೂರ್ಣ ಅದನಿ ಎಂಚ ಎಣ್ಣ ಅಂದಾಜ ಐಟಿ ಎಣ್ಣೆ ಜಾಸ್ತಿ ಅದಿಪ್ಪೋಡು ಎಂಚಿನ ಜಾರ್ನ ಎಣ್ಣೆ ಈ ಪಾಡ್ದನ ಜಾಸ್ತಿ ಗುರ್ಲಿ ಬಡಿ ನಿದ್ದಲ್ಲೊಂಜಿ ಹತ್ತು ಮೇ ಮೂಲು ಬೇಲಿದೆ ಇರ್ಮೆ ನಾನು ಪೆಜ್ಜಿ ಬೋ ಕಾಣ And it's gone miles. What a swing, Danny. What a swing. ಎಂಚಿನ ಮೇ ಏನ ಶ್ರೀಲಂಕಾದ ಮಾಲಿಂಗೇನ ತೀಸಿಲ್ಲಂಗ ಗೋರ್ನ ಅಣ್ಣ ಹಾ ಮುರ್ಕಾರದಲ್ಲ ಓ ಬೇರೆ ಚಟ್ನಿ ಬೋಡ ಅವತ್ತ ಅದನಿ ಚಟ್ನಿ ಚಟ್ನಿ ಬರ್ಚೆಂಗ್ ಬರ್ಚ ಚಟ್ನಿ ಬರ್ಚ ನೀರ್ದಲ್ಲ ಬೋಡ ನೀರ್ಲ ಬರ್ಚಾನ ಬರ್ಚ ಮನಿ ಕಾಸಿಂಗಲ್ ಚಾಂಡಲ ಚಾ. ಚಾ ಕರ್ಲೆ ಚಾ ಪನ್ಲೆಕ ಅಂದ್ವೆ ನಮ್ಮ ಕುಕ್ಕು ಅಲ್ಲವೇ ಕುಕ್ಕು ಬರ್ದದಿಂಡಿ ಕುಕ್ ಅತ್ತ ಅಡಿಗೆದ ಕುಕ್ಕು ಅಲ್ಲೆಂದು ಎಲ್ಲಿ ಹಾಗೊಂಜಿ ನಾಟಕದ ಮರ್ಲು ದಾಯ ಪತ್ತದು ನಾ ಎಂಚಿನ ಪನ್ಪಾರ್ ಹಾ. ಆಯ ನಾಟಕಡ್ ಪೊನ್ನೆಸ ಪಾಡ್ದು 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 ಪೂರ ಪರ್ತು ಪಾಡ್ತಿ ಎಂಚಿನವೇ ಡ್ರೆಸ್ನು ಒಂಜಿ ಡ್ರೆಸ್ ಉಂಡ ದುಗ ಇಂಚಿ ವಲ್ಲೆ ಪುಗಾನ್ ಕೃಷ್ಣ ಕೃಷ್ಣ ಒಂಜಿ ಬಾ. ಚಾಪ್ ಇದಾಯ್ ಚಾ ಬರಡೆ ಅಲ್ಲ ನಿಖಿಲ ಎಂಚಿನವೇ ದಾದನ ಒಂದು ದಾದಾ ಚಾ ಚಪ್ಪೆ ಅಂದೇದನಿ ಚಾ ಚಪ್ಪೆ ಬೇತ ಕಣಲೆ ಕುರ್ತಿಯಲ್ಲಿ ಬೇತೆ ಬೇತೆ ಶೋಕ್ ಮಂತು ಎಚ್ಚಿದೆ ಚಾ ಎಡ್ಡೆಜ್ಜ ಚಾ ಚಪ್ಪತೆ ಯಾನ್ ಎಡ್ಡೆಜ್ಜನ ಅನ್ನ ಚಾಗ ಬೈದಾನೆ ಚಾ ಸ್ಪೆಷಲ್ ಬೇಗ ಕೊಳತ್ತಲ್ಲ ಬೊಗ ಒಂದು ಚಾ ಅಂದ ಹವೆ ತೂದು ಕಲ್ಪು ಅಂತೆ ದನಿ ಬೇಜಾರನ್ನ ಪಡ್ಸಿ ಇಜ್ಜ ಬಾವು ನರಂಬೆ ಮೂಲ್ಗುಲು ವಾರ ದೇ ಗ್ರಿಪ್ಪ ಒಂದು ಇಜ್ಜಿ ಅಲ್ಲಿ ಇರು ಗುರ್ಲಿ ಒಂದು ಕಸ್ಟಮರ್ಗೆ
ಒಂದು ಎಂಕಲೆಗೆ ಇಬ್ರ ತಿಂದು ಸಾಯಲ್ಲ ಬಿಡ್ತಿದ್ದಾರೆ ಅಯ್ಯೋ ಕುಲ್ಲಿ ದಣಿ ಯಾಂಗುಲ್ಲು ಬೇ ಎಂಚಿನ ಅವಸ್ಥೆ ನಮ್ಮೆ ತಿಂಡಿ ಎಂಚಿನವಂತ ಕೊಡೆ ಸಾವ್ಗೆ ಏರ್ನ ಎನ್ನ ಸಾವ ಸಾವ್ಗೆ ಸಾವಿಗೆ ಸಾವಿಗೆ ಅವ್ವೆ ಹಾ ಇನಿ ಎಂಚಿನ ಬಜಿಲ್ ವಾಡ್ಗ ಏರಿಗೆ ಎಂಕ ಈರೆ ಬಜಿಲ್ ವಾಡ್ಗ ಎಗ್ಲು ಕುಟುಂಬದಾಗಲಿ ದನಿ ದನಿ ಬಜಿಲ್ ಮಲ್ತದ ವಾಡ್ಗ ದನಿ ಬಜಿಲ್ ಮಲ್ಪುಗ ಹೆಚ್ಚಿನ ಬೇ ಬಜಿಲ್ ತಾರಾಯಿ ಪಿರಿಯದ ವಾಡ್ಗ ಹಾ ಅಂಚ ಬನ್ ಇಂದು ಪಲ್ನೆಕ ಕಜಿಪುದಾದ ಕೊಡೆ ಲತ್ತಂಡೆ ಇನಿ ಲತ್ತಂಡೆ ಎಲ್ಲೆ ಲತ್ತಂಡೆ ಏಪಲ ಲತ್ತಂಡೆನೇನ ಬುಕ್ಕ ದಾದಿ ಹಾ. ಏಪಲ ಇರ್ ಲತ್ತಂಡೆ ಕೊಣತ್ತರಂದಾಂಡ ಯಾಂದಾದ ಮಲ್ಪುನಿ ದೇ ನನಮಿನಿ ಲತ್ತಂಡೆ ಕೊಣತ್ತರಂದಾಂಡ ಇರ್ನ ಕೆಪ್ತಂಡೆ ಕುಲ್ಲವರುಂಡು ಬುಕ್ಕ ದಾದಿ ಓಟೆಲ್ಡು ಒಂಜಾಂಡ ಸಾಮಾನುಂಡ ಮೂಲು ಲೋಟೆ ಚಾಗು ಲೋಟೆ ಉಂಡ ಒಂಜೇ ಲೋಟೆ ಪುಣ ಹಾ ಅವತ್ತು ಕಕ್ಕುಸು ಬೊಬ್ಬೆ ಕಕ್ಕುಸು ಪಾಠ ಇದ್ದಿದ್ದೆಕ್ಕರ ಬುಕ್ಕ ಅವೇ ಲೋಟೆ ಇಡ್ದಕ್ಕೆ ಹೆಚ್ಚಿದೆ ಉದ್ದ ಅವು ಐತೆ ಹೌದಕ್ಕಿದೆ ಆ ಲೋಟೆ ದಕ್ಕಿದೆ ಬುಕ್ಕ ದಾದಿ ಓಟೆಲ್ಡು ಒಂಜಾಂಡ ಬಾಜನುಂಡ ಮುಲ್ಲನಿ ಗೋಲಿ ಬಜೆ ಕಲಪರ ಬೋಬೆ ಬಾಜನ ಇಜ್ಜಿ ಬುಕ್ಕ ಕಕ್ಕುಸ್ತ ಬಕೆಟ್ ಹಿಡು ಕಲತ್ತೀನಿ ಗೊತ್ತಿಜ ಅತ್ತನ್ನ ದಯನಿಕ್ಲಿ ಇಂಚಾನ್ ಪರ್ ಕುಡ್ಲ ಅವೇತೋ ವೆರೈಟಿ ಆಯ್ನಂಚಿತ್ತ ಫುಡ್ಗೂ ಫೇಮಸ್ ಆಯ್ನಂಚಿತ್ ನಾವು ಅವೇತೋ ಜನ ಕುಡ್ಲಗ್ ಅವೆಂಚಿನ ಫುಡ್ನು ಹಾರೈಸೋದು ಬರೋಂದಿಪ್ಪೇರಿ ನಿಗಲ್ ದಾಯನ್ ಜಾಲ್ ಪರ್ ಇಂಚಿತ್ನ ಹಾಳಾಯಿನ ಫುಡ್ ಕೊಡ್ದು ಜನಕ್ಲ ಆರೋಗ್ಯಂದ ಹಾಳು ಮಲ್ಪರ್ ದಾಯನ್ ಜಾಲ್ ಪರನ್ನ ಏಯ್ ಹ? ಏಯ್ ಏ, ನೀರು ಅತ್ತ ಪನ್ನ ಸರಿ ಆತಾಯಿ ಪನ್ನ ಕರೆಕ್ಟ್ ಅಂದಂಬೆ ಓ ಈ ಭತ್ತನ ತಿನ್ನಾರ ತಿಂದದು ಮರ್ಯಾದ್ರಿ ಮೂಜಿಗೆ ಹಸ್ತಾಗ ದುಡ್ಡು ಕೊಡ್ದು ಬೋಡು ಹೆಚ್ಚಿನ ಬೇ ಇಲ್ಲಿ ಮೂಜಿಗೆ ಹಸ್ತಾ ಇತ್ತ ಮೂಜಿಗೆ ಹಸ್ತಾಗ ದುಡ್ಡು ಕೊಡ್ದು ಸೀದಾ ಬೋಡು ಉಸ್ಕು ಡಮ್ಮದ ಹತ್ರ ಕೆಪ್ತಂಡೆ ಉಳ್ಳ ಬೇ ಆತ? ಏನ್ ಬಿ ಹ? ಏರಿ ಯಾನ ಹ್ಮ್. ಫುಡ್ ಇನ್ಸ್ಪೆಕ್ಟರ್ ಈ ಫುಡ್ ಇನ್ಸ್ಪೆಕ್ಟರ್ ಆಡು ಸರ್ಕಲ್ ಇನ್ಸ್ಪೆಕ್ಟರ್ ಆಡು ಎಂಕ ಕ್ಯಾರೇಜ್ ಇನ್ಸ್ಪೆಕ್ಟರ್ ಯಾರಿದ್ದ ತನಿಖೆ ಫುಡ್ ಇನ್ಸ್ಪೆಕ್ಟರ್ ಹ? ದಾದಾ? ಇನ್ಸ್ಪೆಕ್ಟರ್ ಹಾ ನಿಕ್ಲೇನು ಅವೇತೋ ಸಮಯ ದಿಂಚಿ ನಿಕ್ಲೇನು ಪತ್ತೊಡುಂದು ಅನ್ನು ಬಂದದ್ದು ಎನ್ನಿದಿತ್ತೆ ಸರಿ అయిన ಸಾಕ್ಷ್ಯಾಧಾರ ಜಾಡಿ ಇನಿ ತಿಕ್ಕ್ಯಾರ ಮಗ ಪಣೊಂದುಲ್ಲಕೇನು ಎಲ್ಲ ಈ ಹೋಟೆಲ್ ಬಂದಾಗ ಬಂದಾದಿಪ್ಪಡು ಗೊತ್ತಾನತ್ತ ಹಾ ಅಲ್ಲೋ ಅಣ್ಣ ಹಾ ಸುಜ್ಮಿ ಹಾ. ಏನವು ಫುಡ್ ಫುಡ್ ಇನ್ಸ್ಪೆಕ್ಟ್ರೆ ಹಾ. ಹಿಡಿದ್ರು ಇಲ್ಲಡಿಗ ಇಲ್ಲಡೆಗೆ ಒಂಜಿ ಸುಂತು ಬರ್ರ ಹೇಗೆ ರೆಡ್ ಪ್ಲೇಟ್ ಗೋಲಿ ಅಜ್ಜನ್ನು ಕೊಡಪ್ಪರ ಹಾ ಸೊ ವಿಷ್ಣು ಕಲಾವಿದರ್ ಬೆಳ್ತಂಗಡಿ ಸೊ ಮೊಕಲ ಒಂಜಿ ಆಡಿಷನ್ ರೌಂಡ್ ಪರ್ಫಾರ್ಮೆನ್ಸ್ ನಮ್ಮ ತೂದ್ ಬತ್ತ ಸೊ ಶಶಿರಾಜ್ ಸರ್ ಅಂಚನೆ ರಾಮದಾಸ್ ಸರ್ ಸೊ ಇತ್ತೆ ನಿಕ್ಲೆಗ್ ಒಂಜಿ ಬಾರಿ ರೆಸ್ಟ್ ದಾದನ್ ಮನ ನಿಕ್ಲೆಗ್ ಮಾರ್ಕ್ಸ್ ದರ್ಪನ ದಾಲ ಟೆನ್ಷನ್ ಇಜ್ಜಿ ಸೊ ಆರಾಮ್ಸೆ ಅನಲೈಸ್ ಮಲ್ಪೆರೆ ಮಾತ್ರ ಸೊ ಏರು ಸುರೂಟು ಆರ್ ಯಾಪ್ರ ಸ್ಟಾರ್ಟ್ ಮಾಡ್ಕೊಂಡು ಆರೆ ಜನರೇಟರ್ ಸ್ಟಾರ್ಟ್ ಆರೆ ಮನ್ ಓಕೆ ಸ್ಟಾರ್ಟ್ ಸರ್ ಶಶಣ್ಣ ಸೊ ಇಂಚ ಬಂದಾಗ ಈ ಟೀಮ್ ಆರ್ಟಿಸ್ಟ್ ನಕ್ಲ ಕೆಪಾಸಿಟಿ ಅಡ್ಡೆ ಉಂಡು ಅನಕ್ಲ ವಿಷಯ ಇಜ್ಜಿ ಅಕ್ಲ ವಿಷಯ ಮಸ್ತ್ ವಿಷಯದ ಕೊರತೆ ಇತ್ತ ನಕ್ಲಿಗೆ ಡಯಲಾಗ್ ಡೆಲಿವರಿ ಪೂರ ಎಡ್ಡೆ ಉಂಡು ಬೊಕ್ಕ ಅಕ್ಲಿಗೆ ಈ ಟೀಮ್ ಎಡ್ಡೆ ಸ್ಕೋಪ್ ಉಂಡು ಆಕ್ಚುಲಿ ಎಡ್ಡೆ ಸ್ಕೋಪ್ ಉಂಡು ನನ್ನ ಆ ಡಯಲಾಗ್ ಅತನ ಟೋಟಲ್ ಸಬ್ಜೆಕ್ಟ್ ಅಕ್ಲು ಇಂಪ್ರೂವ್ಮೆಂಟ್ ಮಲ್ತೊಂದು ಗೊತ್ತುಜಿ ನೆಕ್ಸ್ಟ್ ರಡ್ ಟೀಮ್ ದೊಕ್ಲೊಟ್ಟಿಗೆ ಎಂಚ ಕಾಂಪಿಟ್ ಮಲ್ಪೇರು ಗೊತ್ತುಜಿ ಓಕೆ ತೂಕ ನೆಕ್ಸ್ಟ್ ರಡ್ ಟೀಮ್ ಆಯ್ ಬೊಕ್ಕ ಮುಕ್ಲೇನು ಎಂಚ ಮಲ್ಪ ಅನಲೈಸ್ ಮಲ್ಪಗ ಓಕೆ ಸೊ ರಾಮ್ ಸರ್ ಇರ್ದಾದ ಪನ್ಪಾರ್ ವಿಷ್ಣು ಕಲಾವಿದರ ಬಗ್ಗೆ ಮಕ್ಕಳು ಈ ಸಬ್ಜೆಕ್ಟ್ ಎಂಚುಂಡು ಆಯ್ಪ ಫಸ್ಟ್ ಟೈಪ್ ಒಂಜಿ ಮದ್ಲದ ಬ್ರೋಕರ್ನ ನೆಟ್ ಬರ್ಪೆ ಲಾಸ್ಟ್ ಫುಡ್ ಇನ್ಸ್ಪೆಕ್ಟರ್ ಆದ ಬರ್ಪೆ ಈ ಸಬ್ಜೆಕ್ಟ್ ಆಕ್ಲು ಎಡ್ಡ ಕೊರ್ರೆ ಆಕ್ಲು ಪ್ರಯತ್ನ ಬಂದೇರು ಆಂಡ ಕೆಲವು ನಮ್ಮ ಮಾಮೂಲಿ ಈತಿನಟ ತೂತಿನಂಚಿನ ಕ್ಯಾರೆಕ್ಟರ್ ನಲ್ಪ ಡೆವಲಪ್ ಮಾಡ್ತೇರು ಸೊ ನಮ್ಮ ಇಂಚಿನ ತುಪ್ಪ ಒಂದು ತಂದಿರ್ದಾಲ ಸ್ಪೆಷಲ್ ಉಂಡ ಅನ್ಪಂಡು ಪಂಡ ಕೆಲವು ಡೈಲಾಗ್ ಸೆನ್ಸ್ ಇಲ್ಲ ಅವಡು ಒಂದು ಬಕ್ಕ ಗೋಳಿ ಬಜೆ ನೆಲಕ್ಕೆ ಬೂರ್ನ ಅವಡು ಒಂದು ಮತ್ತೆ ತೂನಾಗ ಒಂಥರ ಆಡ್ ತೋಜು ನಲ್ಪ ಒಂದು ಒಂಜಿ ಲತ್ತಂಡೆ ಕೆಪ್ತಂಡೆ ಅಂಚಿನ ಪೂರ ಪ್ರಾಸನ್ ಪೂರ ಯೂಸ್ ಮಾಡ್ತೀರಿ ಒಂಜಿ ರಡ್ಡ್ ಆರ್ಟಿಸ್ಟ್ ನಕಲ್ನ ಕ್ಯಾಲಿಬರ್ ಎಡ್ಡೆ ಉಂಡು ಗೊತ್ತು ಜಕುಲು ಎಂಚನ ನಾನು ಟೀಮ್ಲೆದ ಒಂಜಿ ಇಂದ ಪಂಡಗ ಈ ಬಿಲೋ ದ ಬೆಲ್ಟ್ ದ ಈ ಶಬ್ದೋನ್ ಪಾಂಡನೆ ಕಾಮಿಡಿ ಒಂದು ಆಪಿನಿ ಏನು ಪನ್ಪನ ಒಂಜಿ ಬಾರಿ ಮಲ್ಲ ಒಂದು ಐದು ಪಿದೆ ಬರೋಲ್ಲ ಖಂಡಿತ ಸಾಧ್ಯ ಉಂಡು ಬಟ್ ಇಂಜ ಸ್ಕ್ರಿಪ್ಟ್ ದೆತ್ತೊಂದಿರ್ತುಂಡೆ ಅವೆ ನಲ್ಲ ಒಂದು ಟೈಟ್ ಮಂತ್ ಇರಂದಂಡ ಖಂಡಿತ ಮಕ್ಳಿಗೆ ಒಂಜಿ ಚಾನ್ಸಸ್ ಉಂಡು ಬಟ್ ಗೊತ್ತಿಜ್ಜಿ ನೆಕ್ಸ್ಟ್ ರಡ್ಡ ಟೀಮ್ ಎಂಚ ಅಂತ ಓಕೆ ಸೊ ಬೇಸಿಕ್ಲಿ ವಿಷ್ಣು ಕಲಾವಿದರ್ ಆರ್ಟಿಸ್ಟ್ ನಕಲು ಪರ್ಫಾರ್ಮ್ ಮಲ್ತಿನಕಲು ದಿನೇಶ್ ಕೋಟ್ಯಾನಂದ್ ಉಲ್ಲೇರ್ ವಿನೋದ್ ಚಾರ್ ಮಾಡಿ ಪುರುಷೋತ್ತಮ್ ಬೊಕ ಪರಮೇಶ್ ಚಾರ್ ಮಾಡಿ ಸೊ 4 ಜನ ಉಲ್ಲೇರ್ ಮ್ಯೂಸಿಕ್ ಅನಂತ್ ಉಲ್ಲೇರ್ ಸೊ ದಟ್ ವಾಸ್ ವಿಷ್ಣು ಕಲಾವಿದರ್ ಮದ್ದಡ್ಕ ಬೆಳ್ತಂಗಡಿದ ಸೈಡ್ ಹಿಡಿದು ಬರ್ತೀನಿ ಬಹುಶಃ ಮೊಕುಲ್ ಸೀಸನ್ 1 ದ ನೆಕ್ಲ ಆಡಿಷನ್ ಕೊಡ್ತೇವೆ ವೆರಿ ಗುಡ್ ಟೀಮ್ ಆಕ್ಚುಲಿ
ಮುಕ್ಲಿಗೆ ಒಂಜಾತ್ ಸಬ್ಜೆಕ್ಟ್ ಎಡ್ಡೆ ತಿಕ್ಕಂಡ ಮುಕ್ಕಳ ಎಡ್ಡ ಪರ್ಫಾರ್ಮೆನ್ಸ್ ದೆಪ್ಪರ ಚಾನ್ಸ್ ಉಂಟು. ಚಾರ್ ಮಾಡಿದ ಕುಡಿ ರೋಲ್ ಮಲ್ತಿನ ಮೋಸ್ಟ್ ಪ್ರಾಬ್ಲಿ ವಿನೋದ ಅಂತ ವೆರಿ ಗುಡ್ ಟ್ಯಾಲೆಂಟೆಡ್. ಲಾಸ್ಟ್ ಟೈಮ್ ಆಡಿಷನ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡುತ್ತೆ. Let us see. Yeah, let's see. Okay. Well, Vishnu Kalavidaradu. So second team audition the video nama tuyarilla Telikeda Bolla. Okay, so well nama Telikeda Bolla da onji video play malple please. ಸಂಜೊನ್ನಗ ಬೆಚ್ಚಾಣ ಅಂದು ದೇಪಂಡ 1 ಕಿಲೋಮೀಟರ್ ಚಿಂತೆ ತೆಲ್ತೊಂದು ಬರೋದಿಲ್ಲ. ಸಂಜೊನ್ನ ಡಾಕ್ಟರ್ ಹಿಂಗ ಪಂತೇರಿ ಯೋಪಲ ತೆಲ್ತೊಂದು ಪೊಡೊಂದು ಐಕತ ಕೀಳ್ಕುದ್ರೆ ಚಪಡಾತೀನಿ ಕೀಳ್ಕುದ್ರೆ ಮೋನಪ್ಪೆ ಎನ್ನ ವಿಷಯ ಗಲ್ಲಿರ್ದು ಡೆಲ್ಲಿ ಮುಟ್ಟಲುಂಟು ಇರು ಪಂಡ ನಂಬರ್ ಎನ್ನ ಅಮ್ಮೇರ್ ತೀರಪ್ಪಗಲ ಯಾನ್ ತೆಲ್ತೊಂದು ಎತ್ತಿನತೆ ಬೊಕೊಂಜಿ ವಿಷಯ ಮೂರ ನಮ್ಮ ಗಂಗಾ ಎಣ್ಣೆ ತೀರಿಯರು ಮರಣಗ ಜನ ಉಂಡ ಮರಣಗ ಜನ ಇಜ್ಜಿ ರಪ್ಪ ಎಂಕು ಫೋನ್ ಬರ್ತಂಡು ಮೊನಪ್ಪ ನಮ್ಮೂರು ಮರಣಗ ಜನ ಇಜ್ಜಿಂತು ಅಂಚಿ ಇಂಚಿ ಮಾಡ್ತೀನಿ 4 ಕಿಬಿಲ್ ಕೂತರ ಬಾಡ್ನಿ ಎಂಚಿನ ಸಭೆ ಓ ಮರಣ ತುಯ್ಯರತ್ತು ಏನ ಕೀಳ್ ಕುದುರೆ ತುಯ್ಯರೆ ಬೊಕೊಜ್ಜಿ ಬೇಜಾರದ ವಿಷಯ ಇಂದು ರಾತ್ರಿ ಉಲೈಲೆಪ್ಪೆರೆ ಮಾತ್ರ ಜನ ಇಜ್ಜಿ ದೇಬಲ್ಲಿ ಏನ ಕೀಳ್ ಕುದುರೆ ತುಯ್ಯತ್ತ ಅಯ್ಯೋ ಸಂಜನ ಈರು ಓಟು ಉಂದುದಾರತೆ ವಿನ್ನಾಪರ್ ಮೂಲ ಎನ್ನ ಕೀಳ್ಗುದ್ರೆ ಸೆಟ್ ಪೂರ ರೆಡಿ ಆತನೆ ಈರೋಳು ಒಂಜೊಂಜಿ ಓಟು ಲೀಡ್ ಅನಗ ಹೆಂಗೊಂಜಿ ಕಾಲ್ ಮಾಡ್ತಿದ್ದಾವು. ಹೌ ಸರಿ ದೀಪೆ ಸರಿ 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 ಅತ್ತ ಈತ ಮಲ್ಲ ಕಾಂಟ್ರಾಕ್ಟ್ ವಹಿಸಂದು ಏನ ರಡ್ಡು ಸನಿಕುಲು ಓಡೆ ಪೋತ ಬೇಗ ಬರವಂತೆ ಮಾರಿಲೇನು ಒಂಜ ಗಿಡ ಟೈಮ್ ಸೆನ್ಸ್ ಇಜ್ಜಿ ಮಾರಿಲು ಓಡೆ ಪೋತ್ ದೇವೋ ಐಸ್ ಅಕ್ಲೆಂತುಲೆ ಅವಳು ವಿನಿತನೊಟ್ಟಿಗೆ ಸೆಲ್ಫಿ ದೆಪ್ಪುನು ದೇವೋ ಮಾರಿಲೆ ಬಲೆಯ ಮಂಗೆಯ ಅತ್ತ ಮಾರೆಯ ಈ ತರ ಕಿರ್ಮೆರೆ ಕಿರ್ಮುವ ಮಾರಾಯ ಆ ಟೊಪ್ಪಿ ಜೊತೆ ಕಿರ್ಮೆರೆ ಸನ್ಯನಿಕ್ ಈ ತರ ಕಿರ್ಮೆರೆ ಕಿರ್ಮುವ ಮಾರಾಯ ಆ ಟೊಪ್ಪಿ ಜೊತೆ ಕಿರ್ಮೆರೆ ಸನ್ಯನಿಕ್ ಇತ್ತೆರಗ ಪ್ಯಾಂಟ್ ದುಲೆ ಕಿರ್ಮು ಅಂದು ಇದಲ್ಲ ಪ್ಯಾಂಟ್ ಜೊತೆ ಕಿರ್ಮುವರ ಅಟೇಗೆ ನರ್ಕೌಜರ ಲೇಟ್ ದಾರೆ ಬನ್ನಗ ಮಸ್ತ್ ಲೇಟ್ ದಾರೆ ಬನ್ನಗ ನಿಕಲು దాని విషయాలు అవుతుండే ఎంగులు ಬೇಗ వైదా వన్నగా బైక్ వన్నగా దాని ఎంగులు రోడ్డు ಇದು ಮಲ್ಲ ಕ್ಯಾರಂಟೆ ಓ ಅಮ್ಮ ಕ್ಯಾರಂಟೆ ಹೌ ಕ್ಯಾರಂಟೆ ಅತ್ತಬೆ ಅವು ತೇರಂಟೆ ನಮೆ ನನ್ನ ಮರಳು ಕಟ್ಟರತ್ತ ಅವಳು ಸಂಜನೆ ಉಂತುದೇರು ಆರ್ದೆ ಅವನು ಆ ಅರಗೋಳ ಮೂಲೆ ವ್ಯಾತಿಡು ಅಂತ ಮೂಲೆ ವ್ಯಾತ್ಯತ್ತೆ ಓ ಸಂತೆ ಆರೋಳು ಓಟು ಗುಂದುದೇರಿಯಾ ಓಟು ಗುಂದುದೇರು ಅಂಚ ಈಗ 50,000 ಕಾಂಟ್ರಾಕ್ಟ್ ಎತ್ತಿದೆ ಈರು ಸುಳ್ಳು ಪನ್ನೋಟು ಪಂಡ ಗೊತ್ತೇರಲ್ಲ 50,000 ಬಗ ಇರ್ನ ಮೋನೆ ಕೊಂಚ 3,000 ಕಾಂಟ್ರಾಕ್ಟ್ ಆಗದಿಂದೆ ಏಳು ಬನ್ನಿ 3,000 ದಿಗ್ದು ಜಿಂದು ಏಳು ಬನ್ಯ ಇನ್ನು 2,000 ಕಾಂಟ್ರಾಕ್ಟ್ ಓಹೋ 2,000 ಒಬ್ಬೋ ಇಡೀ ಗೊತ್ತಾನು ಮೆಲ್ಲ ಪನಿಯ ಕೇಂಡು ಮೆಲ್ಲ ಪನಿ ನಿಗುಲು ಬರಡು ತುಂಬು ಯಾನ್ ಎನ್ನ ಕೀರ್ಕುದ್ರೆ ಓಡೆ ಕೊರನಿತ್ತೆ ಗಡಿಕ್ ಕೊರನಿತ್ತ ಗಡಿಕ್ ಎನ್ನ ತಾರಾ ಜರೇರ್ನ ತಾರೆ ಬೇರೆ ರತ್ನವು ಸಂತೆ ಕಾಶ್ಮೀರ ಗಡಿಕ್ ಕಾಶ್ಮೀರ ಗಡಿಕ್ ನಿಗು ಬಲ್ಲಿ ಕಾರ್ಗಿಲ್ ಯುದ್ಧ ವಿನ್ನ ಇನ್ ಎಂಚ ಬಲ್ಲಿ ಏನರ್ದಾತ ಬಗ್ಗ ಒಕ್ಕಡೆ ಆಮೇಟು ಉಗ್ರರು ಮುಸುಳೊಂದು ಬನ್ನಗ ಆ ಉಗ್ರೆ ಇದು ಬೊಗ್ರೆ ಏರೆ ಬಜ್ಜೆ ಬೊಗ್ರೆ ಕೆಪ್ತಾನೆ ಗೊಬ್ಬತ್ತೆ ಆ ತೀರಿನ ಬೊಗ್ರೆ ಅಂಡ ಬೊಗ್ರೆ ಬೇಜಾರ ಅಂತ ಅವು ಪಾತೆರ ಬಂಡ ಆಮೇಟು ಉಗ್ರರು ನುಸುಳೊಂದು ಬನ್ನಗ ಯಾನ್ ಎನ್ನ ಕೀಲು ಕುದುರೆಯನ್ನು ಬಿಟ್ಬಿನಿ ಬೊಲ್ಲಡತ್ತು ಅಕಲ ಎದುರು ಬಿಡ್ಪಿನಿ ಆ ಕೀಲ್ ಕುದುರೆ ತೂದು ಉಗ್ರೆ ದಾದ ಮಲ್ಪೇರು ನಲಿಪೇರು ಅವೇ ಗ್ಯಾಪ್ ತೂದು ನಮ್ಮ ಸೈನಿಕರು ಹಲೋ ಸಂಜನಾ ಸಂಜನಾ ಕೆಂಜ ಸಂಜನಾ
ಕೊಪ್ಪರ ಮಾತಿರ್ಲಕ್ಕೆ ಅವತ್ತಿಲ್ಲ ನನ್ನಿನ ಓಡಿದ್ದು ಸೀತ ಬರ್ತೀನಿ ಓ ಅಕ್ಕ ನೀರಾ ನಾನು ಸೌಪರ್ಣಿಕ ಅಂದ್ರೆ ಕಣ್ಣು ಪುಡದುಂಡ ಮಾರಿ ಇಟ್ಲೆ ಮಾತ ಕಂತು ಪಾಡುವ ಅರೆಗೂ ತುಂಬು ತರ್ಪಡು ನೆಕ್ಲೆಗೆ ಮುಳು ತಿನ್ನಿಯರೆ ಕತ್ತಿಚ್ಚಿ ಪುಡ ನೆಕ್ಲೆನ್ ಪುಂಡಕ್ಲೆನ್ ಪುರ ಬರ್ತ್ವೆ ಪೂಜಾ ಬಾರ ದೊಂಕ ಬಲ ದೊಂಕಿಯ ಒಡ್ಡೆ ದೊಂಕುನು ಪೂಜಾ పోయాలి పూజ పోయాలా పూజ లక్క పూజండే పోయాలి అందని వస్తురు హలో ఆ సంజన బల్లే అందా ఆ సత్య దీపే హలో దాది దాది నవే దాది సంజుని రెడ్డి ఓటు లీడ్ಗೆ ನಲಿಪಿ ಎಂಜಿನ దాదా ಸಂಜನೆ ರಾದ ಎಂಜಿನ ಕಾಲ್ ತಿರ್ಕವನ ಎಂಜಿನ ಇರೋ ಕುಲ್ಲೆ ಮಾರೆ ಬೊಕ್ಕಡೆ ಮಾರ್ಲಾಟೋದು ಪುರ ತಿರ್ಕವನ ಎಂಜಿನ దాయನ್ తిరగావు ಕಾಲಿ ಸೊಂಟದಾಯ ತಿರ್ಕವನ್ಯಾ ಇರೋ ಕುಲ್ಲೆ ಮಾರೆ ತಾವು ಬಯ್ಯನ ಕೊರ್ಪು 100 ರೂಪಾಯಿ ಯಾವ ಅದುವೆ ಇತ ದಾನ ನಲ್ಲಿ ಪೂಜೆ ದುಂಬುದ ಲೆಕ್ಕ ಆ ಪೂಜೆ ಕೈಕಾರ ಪುರ ಪುಲ್ಲೆ ಪುನ ರೋಡ್ ಫೋನ್ ಕಪ್ಪಲ್ಲೆ ಎಂಜಿನ ಕಾಲಿ ಒಂಜಿ ಮಂಡೆ ಬತ್ ನಲಿಪೇಟ ದಾದ ವಿಶೇಷ ಉಂಟು ಈ ಪನ್ಪೆಡಿಯ ಕಾಲಿ ಮಂಡೆ ಬತ್ತ ಒಂದು ಅಂದು ಬೇಕರ್ನು ಪೋಪೆನ್ನು ಮಾಡಿ ಎಂಜ ಬೇಕರ್ನ್ಯಾ ಸಿಗೆ ನಲಿಪ್ಲೆ ಈ ಕೀಲ್ ಕುದುರೆ ನಮ ಈಂದದು ಮುರ್ಕುದು ಬೈದಿನ ಅಕ್ಕಲು ಇರ ನೀಂದೆ ಮುರ್ಕಿದೆ ಪಾರ್ತ್ ನಲಿಪ್ಲೆ ಗೊತ್ತು ಯಾ ನಲಿಪೆತಲ ಭಯಂಕರವ ಹೆಚ್ಚಿನ ಎಮ್ಮೆನ ಇಡೀ ಮಧುನ ಅದುಂಡಿಯಾ ನರಕ್ಕೆ ಹೆಚ್ಚಿನ ಮಧುಪುರ ದೀದಿ ಈ ಮಧು ತಿನ್ಪತ ಏರಿಯಾ ಮಾತಿನ ಪುಂಜಿ ಈ ಮಧು ತಿನ್ಪ ಯಾ ಮಾತಿನ ಪುಂಜಿ ಬೊಕ ಅಲ್ಪುನು ಯಾ ಮಧು ದೀಪುನ್ ತಿಟ್ರಂಚಿನ ಮಿಕ್ಸರ್ ನಿನ್ನ ಮಂಡೆ ಕೊರಿಯ ಓ ಎಂಗ ದಾಲೆ ಎಂಗ ದಾಲೆ ಬಿಡಿದ್ದಿ ಆ ತಿಗಲಕ್ಕರೆ ಪೂರ ತಿಂದ ಆಲ್ಮನ್ ಸಾಚ ಬನ್ ಬಿ ನೆಕ್ ಒಕ್ಕ ನಿಯತ್ತದ ಸಾಚಿ ನಾರಕ್ಕ ವತ್ತಿನೆ ಒಬ್ಬೋ ಮೆನಡಿ ಗಂಗಸಾಲನ ಆದುಂಡು ಮಾರಿನ ಕಮ್ಮಿದ ಮಾಲನದ ಏನ್ ಮತ್ತೆ ಕಮ್ಮಿದ ಮಾಲಂದು ಧನಿಂದ ಬುಟ್ನಿ ಬೊಕ ಆ 30 ರೂಪಾಯಿದ ಫ್ರೆಶ್ ಬೊಕ ಕಮ್ಮಿದ ಬಗ್ಗೆ ಎಂಜಿನೆ 10 ರೂಪಾಯಿ ಕೂಡ ಯಾನೆ ಕೊರೋಡು ಮಾಡಿಗೆ ಬಂದ್ರೆ ಇಲ್ಲಿ ಇದತ್ತಲ ಮರಲಿ ಕಟ್ರೆ ಇದತ್ತಲ ಮಂಡ್ಯದಲ್ಲಿ ಮಾರ್ಲಿ ಕಟ್ಟು ಇದು ಮಾರ್ಲಿ ಕಟ್ಟು ಬಡಿದಿ ಬರ್ತೀನಿ ಬಡಿದಿ ಏರ್ನ ಏ ನಮ್ಮ ಓ ನಿನ್ನನಾ ಅವು ಎನ್ನ ಪುಡಿದ್ಯಾ ಮಾರಿ ఇంగటాಯ್తుల ఎన్న విత్ మోకే ఉండలేకి జీవనట్టానికి బాట్లి కుడియో ఉంచే అల్లాడ్సు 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 ಓ ಎಕ್ಕಡೋರ ಬಂಡೆ ಗಡಿ ಮರ್ಲಿ ಕಟ್ಟಿಲ್ಲ ಕೈಟ್ ಕೊರ್ಮೆ ಮಾರಿನು ಮಾತ ಒಂದು ಯಾನತಯ ಈರಯ್ಯ ಅಯ್ಯೋ ಶಿವ ಶಿವ ಎನ್ನ ಪತಿ ದೇವರಿಗೆ ಹಾಕಿಯನ ಅಯ್ಯೋ ತಾಳಲಾರೆ ನಾಳೆ ಡೈಲಾಗ್ ಹಾಕಿ ಪೋಯ್ನಿ ಅಲಯ ಅದಲ್ಲಾತಿಗೆ ಬತ್ತೀನಿ ಅಲ್ಲಾತಿಗೆ ಹಾಕಿನಿ ಅಲ್ಲಾತಿಗೆ ಪೋಯಿನಿ ವಂಡರ್ಫುಲ್ ಮೋಕೆ ಎಂಜ ಮಂಡ್ರವ್ರು ಬೋಕೆ ದೇ ಎಂಚಿನ ಮಂಡೆ ಮಾರೆಯ ಒಂಜಿ ಗಲಿಗೆ ಪಾರ್ದು ದವೆ ಪುಂಡು ಮಾರೆಯ ನೆತ್ತ ಸವಸನೆ ಬಿಡ್ಚಿ ಮತ್ತೆ ಒಂಜಿ ಗಲಿಗೆ ಪಾರ್ದು ದವೆ ಪುಂಡು ಸಾವು ಇದೇಗ ಒಂಜಿ ಗಲಿಗೆ ಬಾರ್ದು ಈ ನನ್ನ ಅತೆ ಎಂಕ್ಲೆಗ್ ಕಾರಿಗೆ ಚಪ್ಪಲಿ ಇದ್ದಂತೆ ಅವು ಎಷ್ಟೋ ಕಿಲೋಮೀಟರ್ ನಡತ್ತದು ನಲ್ತದು ಬರ್ಪ ಎಂಕ್ಲೆಗೆ ಎಂಚಾವು ಊರೆಲ್ಲ ತೆಲಿಪಾವ ಆ ನಕುಲ್ದಾದ ಅಂತೇರಿ ಆಯೆ ಕುರ್ಚಿದ ನಲ್ತೆ ಪರ್ತಿ ನಲ್ತೆ ಪೊಣ್ಣುಲೊಟ್ಟಿಗೆ ಮರ್ಲಿ ಕಟ್ಟೆ ಬಂತೇರಿ ಎಂಕ್ಲ ಬಂಗಲಿ ಎರಡು ಬಂದ್ಪಿನಿ ಈರ್ಲ ಅರ್ಥ ಅಂತಿದ್ದೆ ತಪ್ಪು ಮಲ್ತೆಯಾನು ನಾನು ಮಲ್ತಿನ ತಪ್ಪು ದಾದಾ ಬಂದು ನಿಂಗೆ ಗೊತ್ತಾಂಡು ನಿಕ್ಲೇಗ್ನು ಮಸ್ತ್ ಚಲ್ಲು ಮಲ್ತೆಯ ದಾ ಈ ಸತಿ ಬತ್ತಿನ ಕಾಂಟ್ರಾಕ್ಟ್ ಕಾಸು ಪೂರ ನಿಕ್ಲೆಗೆ ಹಂಗೆ ಕೊರ್ಪ ಎಂಕ್ಲೆಗೆನಾ ಪೂರ ನಿಕ್ಲೆಗೆ ನಿಜಾನ ಎಂಚಿನ ಲಾವಡ್ಯ ಇನ್ನೆಂಕಿನ ಅಂಜಾಲ್ಗೊಂದು ನೋಡು ಅಂಜಾಲ್ಗೊಂದು ನೋಡು ಎಂಕು ಕೊಡೋದಕ್ಕೆ ಸೀರೆ ಕೊಂಡು ಬಿಡಾಕುವಲ್ಲ ನೀ ಸಂಜನಿ ವಿನ್ನೋದು ಪೋಡಿಯ ಬಾರಿ ಹಲೋ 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 ಸಂಜುಗ ವಿನ್ನ ಏನೇ ಇನ್ನು ದಾದೆ ಇನ್ನು ಹಾ ಹಾ
ಸಾರಿ ಸಾರಿ ದೀಪೆ ದೀಪೆ ರಸ್ತರಿಗ ತಿಗಲ್ಲತ್ತ 300 ರೂಪಾಯಿ ತಿಕ್ಕು ಚಂದ ಮಾರಿಲೆ ಸಂಜನ್ನೆ ರಡ್ಡು ಓಟುಡು ಸೋತೆರಿಗೆಯ ಆಡಿಸಿದಾತ ಬೇಸರ ಮೂಡಿ ಸೂತ್ರವ ಹರಿದ ಅಂಜಲ ಕೊನಂದೆ ನುಂಗೆಲ ತಿನಂದೆ ಉಪಸ ಕುಲ್ಯನೆ ಸೋತಿನ ಬಿಟ್ಟಲೆ నువ్వు పల్లక్క సంజు అన్న ఎదురుతో పాటిన చిన్నవి ಅವು ರಾಟೆ ರಾಟೆ సంజు అన్న చిన్నవు ಅವು ಗೂವೆಲಿ అంటే నా గువేలు మరి సైలే ವೆಲ್ ನಮ್ಮ ತೆಲಿಕೆದ ಬೊಳ್ಳದ ಒಂಜಿ ಪರ್ಫಾರ್ಮೆನ್ಸ್ ತೂದು ಬತ್ತ ಆಡಿಷನ್ ರೌಂಡ್ ನಮ್ಮ CPL ಸೀಸನ್ 2 ಸೊ ನೆತ್ತ ಲೀಡರ್ ಶ್ರೀಕಾಂತ್ GS ಗುರುಪುರ ಮೋಸ್ಟ್ಲಿ ಗುರುಪುರ ಸೈಡ್ ದಕ್ಲಿ ತೋಜುಂಡು ಅಂಡ್ ನಾಲ್ಕು ಆರ್ಟಿಸ್ಟ್ ಶ್ರೀಕಾಂತ್ ಇತ್ತೇರು ಉತ್ಸವ್ ಅಂಚನೆ ಚೇತನ್ ಬೊಕ ರಂಜಿತ್ ನೀರ್ಮಾರ್ಗ ಮಧು ರಾಜ್ಮುಕುಲ್ ಇತ್ತೇರು ಸೊ ರಿತೇಶ್ ನಂದಲಿಗೆ ನೆಕ್ ಮ್ಯೂಸಿಕ್ ಮಲ್ದೇರು ಸೊ ಇತ್ತ ನಮ್ಮ ಆಡಿಷನ್ ದ ತೆಲಿಕೆದ ಬೊಳ್ಳದ ಪರ್ಫಾರ್ಮೆನ್ಸ್ ಶಶಿ ಸರ್ ಗೆಂಚ ಮ್ಯೂಸಿಕ್ ಪೂರ ಅಡ್ಡೆ ಮಲ್ತೇರು ಈ 4 ಜನಲ ಅಡ್ಡೆ ಆರ್ಟಿಸ್ಟ್ ನಾಕುಲು ಬಟ್ ಎಂಜ ಬನ್ನಾಗ ಕಾಮಿಡಿ ಎಮ್ಎಚ್ಆರ್ ಆರ್ಟಿಸ್ಟ್ ಲಕ ಅತ್ ಕಾಮಿಡಿ ಬೊಲ್ಲದ ಲಕ್ಕ ಬರ್ರವಲ್ಲಿ ಕಾಮಿಡಿ ಒಂಜಿ ಎಲ್ಲೇ ಒಂಜಿ ತುದತ ಲಕ್ಕ ಬರೋಡು ಒಂಜಿ ಸಿಸ್ಟಮ್ ಉಂಟು ಬೊಲ್ಲ ಬಂಡ ಇಂಚ ರಾಶಿ ಬೂರು ಮುಕ್ಲು ಮಸ್ತ್ ಅಭ್ಯಾಸ ತಾಲೀಮ್ ಪೂರ ಮಲ್ತಿಜೆ ಮುಕ್ಲು ನಲ್ಲ ಪ್ರಾಕ್ಟೀಸ್ ಪೂರ ಮಲ್ತಿಜೆ ತೋಜೋಡು ಅಂಡ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಲ್ತೇರು ಕಾಮಿಡಿ ಪಂಚ್ ಕೊರ್ರ ನಲ್ಲ ಒಂಚೂರು ಮುಕ್ಲು ಪಂಡ ಇಟ್ ಇಸ್ ಎ ಕಾಂಪಿಟಿಷನ್ ಮಲಮಲ್ಲ ನನ್ನ ಟೀಮ್ ದಕ್ಕಲು ಎಡ್ಡೆಡ್ಡ ಪ್ರೊಫೆಷನಲ್ ಟಚ್ ಉಪ್ಪು ನಕಲು ಬರ್ಪೇರೆ ಅಕಲೊಟ್ಟಿಗೆ ಮುಕ್ಲು ಫೈಟ್ ಮಲ್ಪೊಡಂಡ ಗೊತ್ತಿಜಿ ಮುಕ್ಲು ನಲ್ಲಾತ್ ಪ್ರಿಪರೇಷನ್ ಮಲ್ಪೊಡ ಓಕೆ ಸೊ ಶಶಿ ಸರ್ ಅನ್ನೋ ಒಪಿನಿಯನ್ ಪಂಡೇರು ಬೊಲ್ಲದ ಮಿತ್ತು ಸೊ ಈರ್ದಾದ ಅನ್ಪರ್ ಸರ್ ಬೊಲ್ಲದ ತೆಲಿಕೆದ ಬೊಳ್ಳ ಅವೇ ಪಡ್ಲಕ್ಕೆ ಅಮೆಚೂರ್ ಟೀಮ್ ಉಂಡು ಪ್ರೊಫೆಷನಲ್ ಆರ್ಟಿಸ್ಟ್ ನಕ್ಲು ಹತ್ತದವು ನನಗೆ ಗೊತ್ತಾಪ ಬಹುಶಃ ಏತ್ ಪ್ರೋಗ್ರಾಮ್ ಕೊಡ್ತಾರೆ ಗೊತ್ತಿಜಿ ಆ ಪ್ರಯತ್ನ ನೋಡುಲ್ಲೇರು ಗೊತ್ತಾಪ ಆಡ ಮಕ್ಳು ಆ ಸ್ಕ್ರಿಪ್ಟ್ ಉಂಡತೆ ಎಂಚಿನ ಆ ಸಬ್ಜೆಕ್ಟ್ ತೊಂದೇರು ಅವು ಬಾರಿ ಎಡ್ಡೆ ಸಬ್ಜೆಕ್ಟ್ ಅವು ಈ ಗೊಂಬೆ ಬಳಗದ ಮಿತ್ ಅವೇನು ಕಾಮಿಡಿ ಮನ್ಪರೆ ಉಲ್ ಬಹುಶಃ ಆ ಕಾಮಿಡಿ ಮನ್ಪರೆ ಮಸ್ತ್ ಅವಕಾಶ ಇತ್ತು ಮಸ್ತ್ ಆಗು ಗೊಂಬೆ ಪಾಡ್ನಾಯನ ಒಂದೊಂದು 11 ಅಥವಾ ದನಿನ 11 ಮಸ್ತ್ ಎಡ್ಡೆ ಒಂದಿತ್ತು ವಿಷಯ ಎಡ್ಡೆ ಪ್ರಯತ್ನ ಬಂದಿದೆ ಸ್ಕ್ರಿಪ್ಟ್ ಬಗ್ಗೆ ನಾನು ಒಂಚೂರು ಬೆಂತೋಡು ಆ ಕಾಮಿಡಿ ಪಂಚಲ್ ಮದ್ದು ಆದೊಂಡು ಪಂಡ ಭಾರಿ ಸಮಯದ ದುಂಬು ನಮ್ಮ ಕೇಂದಿನ ಕೆಲವು ಕಾಮಿಡಿ ಉಂಡತೆ ಅವೇನೆ ಕೂಡ ರಿಪೀಟ್ ಅಂಚತ್ತನ್ನ ಇಂಚ ಮಂತನ್ನ ಜನಕುಲು ತೆಲ್ಪೇರು ಅನ್ಪಿನ ಒಂಜಿ ಪ್ರಯತ್ನ ಅಕುಲು ಅಮೆಚೂರ್ ಉಂಡಲ್ಲ ಅಕುಲು ಎಡ್ಡೆ ಆರ್ಟಿಸ್ಟ್ ಅಪ್ಪಿನ ಚಾನ್ಸಸ್ ಉಂಡು ಆ ಫಸ್ಟ್ ದ ಎಂಟ್ರಿ ಅವ್ ಮಾತು ಶೋಕ್ ಉಂಡು ಮ್ಯೂಸಿಕ್ ತಕ್ಕ ಹಾಕಲು ಒಂದು ಮಲ್ಪುನ ಅವ್ ಮಾತು ಎಡ್ಡೆ ಉಂಡು ಸರಿಯಾದ ಪ್ರಾಕ್ಟೀಸ್ ಮಲ್ಪೊಡಿತ್ತಾನೆ ಸರಿಯಾದ ಒಂದು ತಾಲೀಮ್ ಮಲ್ಪುನ ಅವಶ್ಯಕತೆ ಇತ್ತಾನೆ ಅವ್ ಮಂತದ ಖಂಡಿತ ಒಂದ್ ಎಡ್ಡೆ ಟೀಮ್ ಅದು ಬೈದೇರು ಬಟ್ ತೂಕ ರಡ್ಡ ಟೀಮ್ ತೂಯಿನಿ ನನ್ನ ನೆಕ್ಸ್ಟ್ ಟೀಮ್ ತೂಕ ಅದೇ ವೆಲ್ ದಟ್ ವಾಸ್ ತೆಲಿಕೆದ ಬೊಳ್ಳ ನೆಕ್ಸ್ಟ್ ಟೀಮ್ ಪರ್ಫಾರ್ಮ್ ಮಲ್ಪುನಕಲು ಸೊ ನೋತ ಡಿಫರೆಂಟ್ ಉಂಡು ಸರ್ ಟೀಮ್ ದ ಪುದಾರ್ ಪನ್ನಾಗ ಸೊ POPY ಇನ್ನಿಕ್ಲು ದಾದಾನ್ ಪನ್ಪರ ಈಗ POPY ಪಾಪಿ ಟೀಮ್ ದ ಪುದಾರ್ ಪಾಪಿ ಅದೇ ಮಕ್ಕಳು ಪಾಪಿ ಪನ್ನಾಗ ಒಂಜಿ ಫುಲ್ ಫಾರ್ಮ್ ದಾಲೇಜಿ ಪಾಪಿ ಇಟ್ಸ್ ಪಾಪಿ ಟೀಮ್ ಮಂಗಳೂರು ಅಂತ ಕೊಡ್ತೇರು ಪಾಪಿ ಇಂದ ಪಂಡ ಆಕ್ಚುಲಿ ಬಹುಶಃ ಕೊಡೆಟ್ಟ ಹೋಯ್ತ ಒಂಜಿ ಕಾಮಿಡಿ ಒಂಜಿ ನಮ್ಮ ಪಾಪಾಯ್ ಶೋ ಪಾಪಾಯ್ ಶೋನೇ ಇಂದೇನು ಪಾಪಿ ಇಂದ ಗೊತ್ತುಜಿ ಕೇರಳ ಸೊ ಪಾಪಿ ಟೀಮ್ ದ ಇದೊಂದು ಪರ್ಫಾರ್ಮೆನ್ಸ್ ಆಡಿಷನ್ ದ ರೌಂಡ್ ಬರೋದುಂಡು ಸೊ ಕ್ಯಾನ್ ವಿ ಹ್ಯಾವ್ ದ ವಿಡಿಯೋ ಆಫ್ ಟೀಮ್ ಪಾಪಿ ಹಲೋ ಗೀತಾ ಯಾನ್ಯಾ ಸುಮಾ ಟಾಟಾ ಸುಮಾ ಆಗ್ತದೆ ನಿನ್ನ ಫ್ರೆಂಡ್ ಸ್ಲಿಮ್ ಸುಮಾ ದಾನೆ ಎಂಕ ಬಾರಿ ಮಕ್ಕರ್ ಮಂತೋಯ್ತ ನಿನ್ನ ಕಂಡನಿ ಪಾರ್ಪೆ ಕುರ್ಚಿಯಲೆಂದು ಆರು ಪರ್ನೆಟೆ ಯಾನಿ ನೆಕ್ಲೆಸ್ ಮನ್ಪದೆ ದಾದ ಎಂಚಂದ ದಾಲಿಜಿಯಾ ಆರು ಪರ್ದು ಮುಗಿತಿನ ಖಾಲಿ ಕುಪ್ಪಿನ ಗುಜರದಕ್ಲೆಗೆ ಮಾರ್ದಿ ನೆಕ್ಲೆಸ್ ಮನ್ಪಾಯ್ನಿ ಭಾರಿ ಖುಷಿ ಮರ್ರೆ ನಂಗೆ ನನ್ನ ಹೆಂಡ್ತಿನ ಕಂಡ್ರೆ ಒಂದು ಚೂರು ಬೈಯುವುದಿಲ್ಲ ರಾತ್ರಿ ಕುಡ್ಕೊಂಡ್ ಬಂದ್ರೆ ಭಾರಿ
ಭಾರಿ ಖುಷಿಯ ಬಡ್ಡಿ ಸುಮ, ಭಾರಿ ಖುಷಿಯ ಬಡ್ಡಿ ಸುಮ. ಏಯ್ ಸ್ಲಿಮ್ ಸುಮ ಸ್ಲಮ್ ಅಂಡ ಸ್ಲಮ್ ಭಾರಿ ಖುಷಿಯ ದಾನೆ ಮಾಲಗ ಮಿನಿ ರೇಟ್ ಕಮ್ಮಿ ಅಂಡ ಅಂಚತ್ತಿಯ ಇನ್ನಿ ಪುಲ್ಯಾಡ ಒಂಜಿ ಪೊಣ್ಣೆಂಕ್ ಫೋನ್ ಮಲ್ತದ ಏನಡಕ್ಕೆ ಇನ್ನಿ ದಾದಾ ಇಂಟ್ರೆಸ್ಟ್ ಉಂಡೆ ಬರ್ಪರ ದಾದಾ ಇಂಟ್ರೆಸ್ಟ್ ಉಂಡ ಬರ್ಪರ ಅಂದು ಅಂದು ಅವಳ ಇಪ್ಪಾರಬ್ಬಾಡ ಏರ್ ಬರಬಿ ಈರೆ ಏಯ್ ಒಂಜಿ ಪಾತೆರ ಬನ್ಪೆ ಸರಿ ನೆಂಪುದಿಲ್ಲ ದಾದಾ ಬರ್ಸೋಗು ಪರ ಕೊಡೆಲ್ಲ ಆಪುಂಡು ಅಂದಿಯ ಒಂಜಿ ಪೊಣ್ಣು ಫೋನ್ ಮಲ್ದಿನಿಯ ಯಾ ನಂಬುಜಿಯೇ ಈ ನಂಬು ಜನ ಸನ್ನಿ ಲಿಯೋನ್ನ ತರೆತ ಮಿತ್ತ ಅಂದಿಯ ಬಾರಿ ಒಂಜಿ ಪೊರ್ಲುದ ಜವಾಂದಿ ಪೊಣ್ಣುಯ ಅಂದೆ ಅಲ್ಲ ಜವಾನಿ ನಿನಗೇನ್ ಸೇ ಗೊತ್ತಾಯ್ನಿ ಅಲ್ಲ ಉಸಿರುದ ಏರು ಇಳಿತೊಡೆ ಗೊತ್ತಾ ಪೂಜ ತೇರೆಗಲ್ಲ ಉಸಿರ್ದ ಏರು ಇಳಿತ ಗೊತ್ತಾಪಡತೆ ಎಂಕ ಮೊಲ ದಮ್ಮ ಗಟ್ಟನಲ್ಲ ಕೇನ್ ನಗ್ಲಿಜ್ಜರು ನಿಕ್ಕದಲ್ಲ ದಮ್ಮು ಗಟ್ಟುನ ಸುರುವ ನಿಕ್ಕ ದಮ್ಮುದ ಸೀಕಿಜ್ಜ ಮೊಬೈಲ್ ಕರ್ಲೆ ನನ್ನ ಮೊಬೈಲ್ ಎನ್ನ ಕಂಡಂಡ ಇಂಟ್ರೆಸ್ಟ್ ఉన్నದకేನು ಅಲ್ಲ ಯಾನು ಸಾತಿ ಇದ್ದೆನ ಕಂಡಂಡ ಇಂಟ್ರೆಸ್ಟ್ ఉన్నದకేನು ಜಿ ಕೇಂದ್ರ ನಿಕ್ ಇಂಟ್ರೆಸ್ಟ್ ಬೋರ್ಡ್ ನಂಬರ್ ಬಲ್ಲೆ ನಂಬರ್ 91,000 ಉರ್ಮನುತ್ತ 25 35,335 ಓ ದೇವಾ ಇರಗಿತ್ತಲ್ಲ ನಂಬರ್ ಬಾಯ್ ಪಟ ಉಂಡಾ ಓಕೆ ಇಪ್ಪಂದೆ ತು ಕೆನ್ನ ನಂಬರ್ ಬಲ್ಲೆ ನಿನ್ನಡ ಮೊಬೈಲ್ ಉಂಡ ಇತ್ತೇರಿಗೆಂಡ ಮೊಬೈಲ್ ಉಂಡ ಜಲ್ಲ ಗೊತ್ತು ಯಾನ್ ಜೋಗು ಸಾವದ ಅಲ್ಲ ಪುದರ್ ಪವಿತ್ರ ಹೆಗಡೆ ಪುತ್ತೂರು ಅಂದ ಪಂಚಿ ಕುತ್ತುವೆತ್ತೆ ಪೊಲೆ ಲೌಡ್ ಸ್ಪೀಕರ್ ದಿಲ್ಲ ಹಬ್ಬದ ಯಾವ ಎನ್ನ ಗರ್ಭಕೋಶ ದರಿನಪ್ಪ ಲೌಡ್ ಸ್ಪೀಕರ್ ಎಂಕಕ್ಕೆ ಅನ್ನೊಚ್ಚ ಒಂದು ಏರು ಪವಿತ್ರ ಮಾತಾಡ್ದ ಅಂದ ಉಂದಿತ್ತೆನ್ನ ಕಣ್ಣನಿಗೆ ಫೋನ್ ಅಂತಿದ್ದಾನದೇ ಅಂದ ಈ ತನ್ನ ಕಣ್ಣಂಡ ಇಂಟ್ರೆಸ್ಟ್ ಉಂಟಂದು ಕೇಂದನದೇ ಅಂದ ನಿನ್ನ ಕೈಕರ್ ಬಲ್ಪೆತ್ತೆ ಕೈಕರ್ ಬಲ್ ದಿಕ್ಕಲ್ ಏರುಂಡು ಈ ಒಲ್ತು ಮಾತಾಡ್ದೆ ಮಣಪುರಂ ಗೋಲ್ಡ್ ಲೋನ್ ಉಡ್ದು ಪಾತೆರ್ನು ಆರ್ನ ಈ ಮಂತ್ ಇಂಟ್ರೆಸ್ಟ್ ಬೈಜ್ ಮೇಡಮ್ ಥೂ ಇನ್ನ ಜನ್ಮಗು ಒಂದು ಒಲ್ತು ಫೋನ್ ಮಾಡ್ತೀನಿ ಬಂಗಾರದ ಬಡ್ಡಿ ಕಟ್ಟರೆ ಯಾವ ಅಕ್ಕಲ್ಲ ಫೋನ್ ಎನ್ನ ಇಲ್ಲದಕ್ಲೆ ನೆಂಚ ಸಾಂಕೊಂಡಿತ್ತೇರು ಮೆತ್ತದಿಂದ ಕಕ್ಕೆಕೊನು ತೀರ್ಥದಿಂದ ಪಿಚಿನ್ಕೊನು ಉಂಡು ಪಿಜಿನೊಲ್ಲ ಟೆಂಪ ಮಲ್ತದೆ ಕೊನೋಡ್ರ ದಾದೆ ಅಂಚತ್ ಒಂಜಿ ವೇಳೆ ನಿನ್ನನು ಮಿನಿ ಪಿಜಿನು ಕೊನೊಂಡ ಯಾನು ಟೆಂಪಡ್ ಪೋದು ಅಕ್ಲೆಗ್ ಹಾಕುಜಾ ಅಯ್ಯೋ ದೇವರ ನಿಕ್ಕೊಂಜಿ ಖುಷಿಯಾನಾಗ ನಲಿಪುನ ಸೀಕಿ ಅಂಬ ಉಂತವನ ಮಾರ ಇದಿ ಬಾಗಿಲ್ದೆ ಇದು ನುಲೈ ಬರೋಲಿ ಅಂಚತ್ತಿಯೇ ಬಕ ಎಂಚಯ ಎಂಕ್ಲೆ ಮಾದ್ಮೆ ಡೀಟ್ ಸಮಯ ಅಂಡತೆ ದಾನಿನಲ್ಲ ಜೋಕುಲಾತಿಜಿ ಪ್ರಶ್ನೆ ದಕ್ಕಲ್ಡ ಕೇನೋಡು ಪ್ರಶ್ನೆ ದಕ್ಕಲ್ಡ ಕೇಂಡೆ ಕೋಡೆ ಬೋದು ಮೇರ್ದ ಗುರೂಜಿದ ಕೇಂಡೆ ಏರು ಗುರೂಜಿ ಜಿ ಕನ್ನಡಡು ಬರ್ಪಿರತ್ತ ಮಹರ್ಷಿ ವಾಣಿ ಆನಂದ ಗುರೂಜಿ ಆನಂದ ಗುರೂಜಿ ಚೋಕುಲಾಂದಿನ ವಿಷಯ ಆಡ್ಬೋದು ಗುರೂಜಿದ ಕೇಂಡೆ ಐಕ ಗುರೂಜಿ ದಾದ ಬಂಡೇರು ಗುರೂಜಿ ಬಂಡೇರು ಯಾವಾಗ ಜಿಂಬಾಬ್ವೆಗೆ ವಿಶ್ವಕಪ್ ಸಿಗುತ್ತದೋ ಆವಾಗ ನಿಮಗೆ ಮಕ್ಕಳಾಗುತ್ತದೆ ಎಂಕೊತ್ತು ಎಂಕುಜ್ಜು ಬಾಲೆ ಬಾಡು ಆತೆತ್ತ ಬಲ ಇನ್ನ ಮಾರೈದೆ ಇನ್ನು 4 ಜನ ಮಾತ ಇಪ್ಪುನ ಗಂಚ ಕೇಂದ್ರ ಬಲ್ಲಿಯ ಎಂಕವು ಗೊತ್ತುಜಿ ಎಂಕ ಬಾಲೆ ಬಾಡು ಅವೇನು ಏನಡ ಕೇನೊಚ್ಚಿ ಬೊಕ್ಕೆರಡೆ ಬರಿತಿಲ್ಲದ ಕೇನೋಡೆ ಬರಿತಿಲ್ಲದ ಕೇಂದ್ರ ಎಂಜಿನ ಸೇಮ್ಯದ ಮನೆಗೆ ಹೆಣ್ಣು ಅವು ಮಾತ ಹೆಂಗೊತ್ತುಜ್ಜಿ ಏನಡ ಕೇಂದ್ರ ಬಲ್ಲಿ ಅತ್ತೆ ಅವು ಪುರಿ ಏರಿಯಾ ಕೊರ್ಪುನ್ ಬಕ ಅವು ಕೊರ್ಪುನ ಯಾನ್ ಅತ್ತವು ಅವು ಕೊರ್ಪುನ ಯಾನ್ ಅತ್ತ ಇರತ್ತ ಯಾನ್ ಅತ್ತ ಬೇತೆರ ನಂಬರ್ ಉಂಡಾ ಅಂಚತ್ತು ಮರೈದಿ ಅವು ಪೂರ ಕೊರ್ಪಿನಿ ದೇವೇರತ್ತಯ್ಯ ಆಯ್ಜಿ ನಾತೆ ಬನ್ನಡಾತೆ ಐಕಲ್ ಒಂಜಿ ಟೈಮ್ ಸಂದರ್ಭ ಬನ್ಪಿನ ಉಂಡಿಯ ದಾದೆ ಮದ್ಮೆ ಅದು 16 ವರ್ಷ ಉಂಡು ನಲ್ಲ ಜೋಕುಲಾತಿಜಿ ಅವೇನ ಫ್ರೆಂಡ್ ಗೀತಾಗ ಮದ್ಮೆ ಅದ ಅಜೇ ವರ್ಷ ಏನಿ ಐನು ಪೆದ್ದದಲ್ಲ ಏತ್ ಆಜಿ ವರ್ಷ ಐನು ಪೆದ್ದದಲ್ಲ ಕಂಡನಗದ ಅದ ಬೇಲೆ ಆರಿಲ್ಲ ಲೆಪ್ಪುನಿ ಸಮ ಅಲೆಗೆ ಐನತ್ತು ಒರ್ಂಬಲ ಬೆದ್ದು ದಾದೆ ಎಂಕದಾಲ ಇಜ್ಜಿ ಈರಿನ ಫ್ರೆಂಡ್ ಭಾಷೆ ಕೊಡ್ತಾ ನೆಂಪುಂಡೇರಿಗೆ
ಎಂಕ್ಲ ಮಗಲೇನು ಅರ್ನ ಮಗಕ್ಕೆ ಮದ್ಮೆ ಅಂತ ಕೊರ್ಪಿ ನಿಂದು ಆನಿ ಒಂಜಿ ಪಾತೆರ ಕೊಡ್ತೀನತ್ತ ಅವ್ ಒಕ್ಕಡೆ ಬರ್ದಿಪ್ಪುನಾಗ ಒಂಜಿ ಎಲ್ಲಿಯ ಡೀಲ್ ಮಲ್ದಿನಿಯ ಅತಿ ಡೀಲ್ ಮಂಪಿನೋರ್ದು ಮುಮ್ಮುಲು ಪ್ರಾಡಕ್ಟ್ ರೆಡಿ ಬೋಡತ್ತಾ ವಾ ಅವಳು ಅಂದತ ದೇ ಇರ್ನ ಫ್ರೆಂಡ್ ನುಂಗೆಲ್ ಮಿಲ್ ಕೊಲ್ಲ ತರ ಬತ್ತಿಂಡಿ ಪಾತೆರನ್ನೇ ಜಣ್ಣ ಇಜ್ಜಿ ನಿಕ್ಕಲು ಪಾತೆರ ಇಜ್ಜಿ ಖಾಲಿ ಯಾನ್ ಪನ್ಪಿನ ಮಾತ್ರಕ್ಕೆ ನೋಡು ನಿಕ್ಲಿಗೆ ಪಾತೆರ ಚಾನ್ಸ್ ಇಜ್ಜಿ ಫೋನ್ ಏನ್ ಮಾಡ್ತೀನಿ ಯಾನ್ ಪನ್ಪಿನ ಮಾತ್ರಕ್ಕೆ ನೋಡು ಇಜ್ಜಣ್ಣ ನಿಕ್ಕಲು ಪಾತೆರ ಇಜ್ಜಿ ಯಾನ್ ಪನ್ ಆತನ ಯಾನೊಂಚೂರು ಪಾತಿರಲಿ ಅಣ್ಣ ದಾದೆ ಅಣ್ಣ ಯಾನೊಂಚೂರು ಪಾತಿರಲ್ಲ ಕೈದೆ ಪೋಲಿಯ ಪಂಡಿಲೆಕ್ಕ ನಿನ್ನ ಬಡಿದ್ಯತ್ತ ಇವಾಗ ಹೋಲ್ ಕೈದೀತೀನಿ ಯಾನ ವಗರಂದತೆ ಆಮೇಲೆ ಮಗರ್ದುಂಡ ಪೋತು ಯಾನ್ ಬಂಡ ಫೋನ್ ಒಂಚೂರು ಬೆಚ್ಚಡಿತ್ತೆ ಇದಾದ ವಿಷಯ ಒಂಜಿ ಕಾಸು ದೆತೊನಿ ಬೊಕ್ಕ ಟೈಮ್ ಅನಗನ್ ಪಿರ ಕೊರೋಡ್ಚ ಒಂಜಿ ಕಾಸು ದೆತೊಂಡ ಟೈಮ್ ಅನಗವನ್ ಪಿರ ಕೊರೋಡೆ ಅಂಚಿನಕ್ಲೆಗ್ ಮಾತ ಚಾಲಿ ಪೋಲಿಲೆಗ್ ಯಾಪ್ಪಲ ಕಾಸು ಕೊರ್ರ ಬಲ್ಲಿಂಬೆ ಯಾನ್ ಕೊರ್ನತ್ ಬಕ್ಕ ಯಾನ್ ದೆತ್ತೊನ್ ಪಂಡ ಆಯಂಕಲ ಊರುಡು ಒಂಜಿ ಪಾಪದ ಪೊಣ್ಣ ಕೊಂಚ ಮದ್ವೆ ಎತ್ತಿಂಟ ಅಂಚೊಂಚೂರು ಸಾಲ ಮಲ್ಪಡಾಂಡು ಅಂದ ಇಂದಯ ಆಯನ ಜೋಸ್ತಿನ ಪುನತುಲ ಗುಣತುಲ ಗುಣ ಒಂಜಿ ಪಾಪದ ಪೊಣ್ಣಾಗ ಸಾಲದೆತ್ತು ಮದ್ಮೆ ಮಲ್ದೆಗೆಯ ಸಾಲ ದೆತ್ತು ಮದ್ವೆ ಅಂತಿನತ್ತು ಬಕ್ಕ ಅವ್ ಯಾನ್ ಕವರ್ ತೀರ ಸಾಲ ಮಲ್ತೀನಿ ದಾಯವತ್ತಿನಿ ದಾಯವತ್ತಿನ ಗೊತ್ತಿಜ್ಜ ಇರುವ ವರ್ಷಕ್ಕೆ ತುಂಬು ಏನ್ ಕೊಂಚ ಭಾಷೆ ಕೊರ್ತ ದಾದಾ ನೆನಪಿಜ್ಜ ನಿನ್ನ ಮಗಲೇನು ಎನ್ನ ಮಗಕ್ಕೆ ಮದ್ಮೆ ಅಂತ ಕೊರ್ಪಿ ನಿಂದು ಅಂದತ್ತ ಪಂಡದ ಇರುವ ವರ್ಷ ಅಂಡು ಆಲ ನನ್ನಲ ಪೆದ್ದಿಜ್ಜಾಲ್ ಮಾರ ಅವೇ ಎನ್ನ ಮಗೆ ಏತು ಬೆದ್ದಿ ಪೆದ್ದೆರೆ ಪೊಣ್ಣ ಆಣತ್ತ ಅಂಚತ್ತು ಎನ್ನ ಮಗೆ 21 ವರ್ಷ ದಿಂಜದು ಒಂಜರೆ ಕಾರ್ಡ್ ಉಂತುದೆ ಆಯ್ತಾನೆ ಚಡ್ಡಿ ಮಾಡೊಂದು ಅಂಚತ್ತು ಮದ್ಮೆಗೆ ತಯಾರಾತೆ ಎಂದು ಖುಷಿಟ್ಟಿ ಖುಷಿಗೆ ತಯಾರಾತೆ ಇತ್ತೆ ಬೋಲ್ಲೆ ಅಲ್ಲ ಬಲಂದ ಎನ್ನ ಮಗೆ ಮಲ್ಲೆಗೆ ಓಳಿ ಪುನವೆ ಯಾನ್ ಅಮೇರಿಕಡಿ ಅಲ್ಲ ನೀ ಖುಷಿಟ್ಟು ನಲ್ಲಿ ಪುನಃ ಯಾಪ ಉಂಟುಂದ ಇತ್ತದಾಯ ನಲ್ತಿನ ದೇ ಆಯೆ ಅಮೇರಿಕದ ಬತ್ತಿನಿಗೆ ಬನ್ನಗ ತಿನ್ನಿಯರ್ದಲ್ಲ ಕಾನೈತೆ ನಾಂದಿ ಓ ಪೂರ ತಿನಿಯರ್ನೇ ಹೋಗ್ಯಾರ ಪುನಃ ಮೂಲ ನಿಂಗೆ ನಿಂಗಿದೆ ಎಂಚ ಆತೋಲುದು ಮಲ್ಲೆಕ ಮಗೆ ಅಮೇರಿಕೋಡಿ ಪುನಃ ನಬೆ ಅಮೇರಿಕ ಓಲು ಅಮೇರಿಕಾ ಕಡಲ್ ದಾಮೇಟತ್ತ ಆ ಮೂಲು ಬೆಂಗ್ರೇಡ್ ಬೆಂಗರೆಡತ್ತು ಅಮೇರಿಕಾ ಬಂಡ ಈ USA ಗೆ ಅಂದನ USA ಗೆ ಎಂದು ಬಕ DSP ಗೆ ಎಂದು ಅವು ಅತ್ತು USA ಬಂಡ ಅಮೇರಿಕಾ ಅವು ಏಳು ಕಡಲ್ ದಾಮೇಟ್ ಉಪ್ಪುನಿ ಅಂದ ಬಕ ನಿನ್ನ ಮಗಕ್ಕೆ ಬಣ್ಣಗ ಬಚ್ಚಿದು ಬೋದಿಪ್ಪು ಗಾಯ್ ಬಂಡ ಏಳು ಕಡಲು ಮೀಂದು ಮೀಂದು ಓ ಅಣ್ಣ ಅಯ್ಯ ಬೈದಿನಿ ವಿಮಾನ ಅಡು ನಿಂದೊಂದತ್ತು ವಿಮಾನ ಉಂಡತ್ತ ಡೈರೆಕ್ಟ್ ಉಂಡು ದೇ ವಾ ಆಯ ದಾದ ಮಂತೊಂದುಲ್ಲೆಗೆ ಆಯ ಉತೋದು ಕಿದಕಿಲ್ದಿಡಿ ಕಿರ್ಮು ಅಂದುಲ್ಲೆ ಅಂಚತ್ಯ ಪೊಣ್ಣು ಪಂಜವಕ್ಕೇನು ಅವು ಬೊಡೆದಿ ಮಾರಯ ಬಡದಿ ನಿಕ್ಕತ್ತ ಹೆಂಕತ್ತ ಆಲಕೇನು ಆ ಅಮೇರಿಕದ ದಾದ ಮಲ್ತೊಂದುಲ್ಲೆ ಅಂದು ಆ ಬೇಲೆದಾದ ಮಲ್ತೊಂದುಲ್ಲೆ ಪಲ್ಲೆಕ ನಿನ್ನ ದ್ಯಾದ ಬೇಲೆಂಬೆ ಇನ್ನು ಅಮೇರಿಕದ ರಿಸರ್ಚ್ ವಾ ಅವ್ವ ಏ ನಿನ್ನ ಮೊಬೈಲ್ ಬರಿಯಾ ಬಾರಿ ಎಡ್ಡೆ ಅನ್ನದಮೆ ನೆಕ್ಕೊಂಜಿ 150 ರೀಚಾರ್ಜ್ ಮಾಡ್ಕೊಮ್ಮ ಇರೆಕ್ ಬರ್ಚೆ ಯಾನು ಬಣ್ಣಗ ನೀ ರೀಚಾರ್ಜ್ ಮಲ್ತೊಂದೆ ಬೈದು ಓ ಅಣ್ಣ ರೀಚಾರ್ಜ್ ಅತ್ತು ರಿಸರ್ಚ್ ವಾ ಅವ್ವ ಅಂಚ ಬಂದ ರಿಸರ್ಚ್ ಬಂಡ ಈ ಅಮೇರಿಕಡ್ ಹೊಸ ಹೊಸ ವಸ್ತುలను ನಾಡುನು ఒక పరతను మారును ఇత పరతను మారునా దాయదాల కొర్పిన మినుండ ఇల్లడొంజి పరాతు తొందుర్ద కర ఉండు ಗೊಂಡು అలమూలు ಒಂಜಿ ñಕ್ಕೆ ಕೊಡಪ್ಪನುಂಡು ಬೋಡ ಒಂಡಿಯಾ ಅಂದ ಮೂಲು ಎಂದ ಬಡೇತಿ ಎಂಗ್ ಬನ್ನಿಯ ñಕ್ಕೆ ತೊಂದುರ್ದ ಕರಗೆ ಯಾನು ನಿಕ್ಕು ಬನ್ನಿನ್ನೇನುದನು ಡ್ಯಾಡಿ ವಾ ನಮ್ಮೆ ಓ ఆయన డాడీ అనత ఆయన డాడీ దిలేతిని ఏంచిన ఓ అనిపిని అది ఎంకు ఓలాపుండు నీకు ఓలాపుండా ఎంకు ఓలాపు మూలుంతుగే ఇదే మంచుయిన ఎంకల ఓలాపుండు ಅವ್ವ ಪೂಜತ ದಾದ డాండి ಎಂಕ ಅಲ್ಬರ್ಚಿ ಆನಲೆ ಮದ್ನೆ ಆಪಿಚಿ ಹೌದಾನೆ ಅಮೇರಿಕದ ಫುಲ್ ಸ್ಟೆಕ್ಕಿ ತೋರದಿನ ಮತ್ತೆ ಕೊನೆ ನೋಡ್ಪು ಜೆರುಂದು ನಾನು ಬೇ ಅವಕ್ಕೆ ಏರು ಅವು ಏರು ಗೊತ್ತಂಡ ಏರು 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 ಈ ಮದಿ ಮ್ಯಾಪಿನ ಪೊಣ್ಣತ್ತವು ಈ ಮದಿ ಮ್ಯಾಪಿನ ಪೊಣ್ಣನ ಪೆದ್ದುನ ಅಪ್ಪೆ ಅಲ್ಲ ಓ ಮಾಮಿಯಾ ಮಾಮಿ ಅತ್ತು ಸುನಾಮಿ ಅಂಕಲ್ ಅಂಕಲ್ ಅತ್ತು ಮೆ ಗುಜ್ಜದ ಪೊನ್ಕುಲು ಅಂಕಲ್ ಬಂಡ ಎಂಚಿನ ಅಂಕಲ್ ಬಂಡ ಮಾಮು ಅತ್ತ ಮಾಮು ಪೊನ್ನೋಲಲು ಪೊನ್ನೋಲಲು ಪೊನ್ನೂಲ ರೆಡಿ ಅವನುಲ್ಲು పొన్ను తీరిన అమ్మల్తే పొన్ను నన్న ఆవడాతే
ಅವಡತ್ತೇನಾ ಅವಡತ್ತೆ ಮಾಮು ಎಂಕ್ ಮಸ್ತ್ ಟೈಮ್ ಇಜ್ಜಿ ಯಾನನ್ನು ಒಂತೆ ದಿನ ಉಪ್ಪುನಿ ఒక తీరు అప్పన ಕಂಚತ್ತು ಬೇ ಅಯ್ಯೇ ಅಮೆರಿಕಡ್ ರಜೆಟ್ ಬೈದಿನತ ನನ್ನ ಒಂತೆ ದಿನ ಉಪ್ಪುನಿ ಬೊಕ್ಕ ಪೋಪೆ ಅಮೆರಿಕಾಗ ಮದ್ವೆ ಅದು ಬೊಕ್ಕ ಎನ್ನ ವೀಸಾ ಐತೆ ಆಲ್ರೆಡಿ ಬೈದನು ಬೊಕ್ಕ ಆನ್ಲೈನ್ ವೀಸಾ ಬನ್ನ ಒಂಚೂರು ಲೇಟ್ ಆವು మళ్ళెత్తప్ప ఎంకల్నాల పాస్పోర్ట్ బన్న కొంచూరు లేట్ ఉన్న ನಿಕಲಂಜಿ ಬೇಲ ಅಲ್ಪಲೆ ರಡ್ಡು ಜನಲ್ಲ ಏನೊಟ್ಟಿಗೆ ಅಮೆರಿಕಾಗ ಪೋಲೆ ಅವಳು ಅಲ್ಲಿ ಪೆದ್ದು ಅಲತ್ತ ಬಾಲನ್ನು ಬಿಡ್ತು ಸೀದಾ ಊರಿಗೆ ಬಲ್ಲೆ ఇతదే నల్తినియా దే పాలేజిందల అమెరికా తోలెత్తా ఎంచినటై ನಮ್ಮ ಹೆಚ್ಚಿನ ಅವಸ್ಥೆ ಎಂಚಿನ ನಿನ್ನ ಭಾಷೆ ಕೊರದು ಏತು ವರ್ಷ ಅಂಟು ನಾನು ಯಾಪಂಬೆ ಅಲ್ಲಿ ಪೆದ್ದೇರೆ ಮದ್ನ ಬೇರೆ ಯಾಪಂಬೆ ಎಂಕೊಂತ ಟೈಮ್ ಕೊರು ಮಾರೆ ಹೆಚ್ಚಿನ ಟೈಮ್ ಮಾರ್ರೆ 16 ವರ್ಷ ಕಾತದಲ್ಲಿ ನನ್ನಲ್ಲ ಟೈಮ್ ಅಂಡ್ ಲಾಸ್ಟ್ ಒಂಜಿ 2 ತಿಂಗಳು ಟೈಮ್ ಕೊಡ್ಪೆ ಐತೋಲೆ ಅಲ್ಲಿ ಪೆದ್ದದ ரெண்டு திங்கள் நாய் கிண்ணி தீப்பு ಅದು ಪಕ್ಕ ಜಾಸ್ತಿ ಕಾಪೇರ ಅಪ್ಪುಜಿ ಎಂಗ್ಲೇ ಕೊಂಚ ಒರ್ಮ ತಿಂಗಳು ಟೈಮ್ ಕೊರು ಕೂಡ ವರ್ಮ ತಿಂಗಳು ಎಂಚಿನ ಅವಸ್ಥೆ ಮಾರ್ರೆ ಕೂಡ ವರ್ಮ ತಿಂಗಳಿಗೆ ನಿಕ್ಕೆ ಮದಿಮೆ ಅದು ಏತು ವರ್ಷ ಅಂಡು ಎಂಕ ಪದರಾಡು ನಿಕ್ಕೆ ಏತು ವರ್ಷ ಅಂಡು ಪಾದ್ರಾಡು ಒಟ್ಟಿಗೆ ನಿಕ್ಲೆ ಒಟ್ಟಿಗೆ ಎನ್ನತ ನಿಕ್ಕಿತ ಮದ್ಮೆ ಅದು 16 ವರ್ಷ ಅಂಡು ಇತ್ತೆ ಈತ್ನೆಟೆಲ್ಲ ಜೋಕುಲಾತಜಿ ಇತ್ತೆ ಕುಡ ವರ್ಮ ತಿಂಗಳು ಟೈಮ್ ಕೇನೊಂದುಲ್ಲ ಇಂಚಿ ಬೇಲ ನಿಕ್ ಆಜಿ ಬಾಲ್ಡ್ ಒಂಜಿ ರನ್ನ ದೆಪ್ಪರೆ ಆತಜಿ ಮಾರೆ ಈ ಒಂಜಿ ಬಾಲ್ಡ್ ಆಜಿ ರನ್ನ ದೆಪ್ಪರೆ ಉಂಡ ಆತ ಚಲ್ ಮಲ್ಪೋಚ್ಚವ ಯಾನ್ಲ ನೆರ್ದುಮ್ಮು ರಡು ಮೂಜಿ ಸರ್ತಿ ಅಮ್ಮೆ ಆತೆ ದಾದಿ ಅಂಚತ್ಮೆ ಎನ್ನ ಬೊಡೆದಿ ನೆರ್ದುಮ್ಮು ರಡು ಮೂಜಿ ಸರ್ತಿ ಬಂಜಿನಾಲ್ ಆತೋಲು ಅಂಚ ಯಾನ್ ಡಾಕ್ಟರ್ ನಡೆ ಲೆತ್ತಂಪೋದು ಟೆಸ್ಟ್ ಮಲ್ತದು ಡಾಕ್ಟರ್ ಬಂಡೇರು ಮೋಲು ಬಂಜಿನಾಲ್ ಮುಂದೇನು ಕೇಣಿಮೆ ಮೋಲು ಕುಸಿಟ್ ಅವಲೆ ಅಲ್ಲ ಇಂಚೆನಿ ಲಾಗಿನಿ ಬಾಲೆ ಅಲಕ್ಕ ಪೋಯಿ ಓಕೆ ಪಾಪಿ ಟೀಮ್ ಮ್ಯಾಂಗ್ಳೂರ್ ಸೊ ಬಾರಿ ಒಂಜಿ ವಿಭಿನ್ನವಾದ ಆಡಿಷನ್ ರೌಂಡ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ CPL ಸೀಸನ್ 2 ತ ಒಂಜಿ ಪಾಪಿ ಆಹಾ ಸರ್ ದಾದೆ ಸರ್ ಅತ್ತು ಬಾರಿ ಸ್ಮೈಲ್ಡ್ ಉಲ್ಲಾರ್ ಒಂಜಿ ಎಂಜ ಪನ್ನಗ ಆರ್ ಲೇಡಿ ಕ್ಯಾರೆಕ್ಟರ್ ಉಲ್ಲಿರುತ್ತೆ ಬಹುಶಃ ನೆಕ್ಸ್ಟ್ ಆರ್ ಮಸ್ತ್ ಸಾಧ್ಯತೆಲ್ಲ ಪಂಡ ಒಂಜಿ ವೇಳೆ ಐತೆ ನಮ್ಮ ಮೂಜಿ ಟೀಮ್ಲ ತುಯ್ಯ ಬಹುಶಃ ತೂಪಿನಕ್ಕೆಲ್ಲ ಗೊತ್ತಾತಂದ್ರಿ ಎಡ್ಡೆ ಒಂಜಿ ಟ್ಯಾಲೆಂಟ್ ಬೊಕ ಒಂಥರ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಲೆಕ್ಕ ತೋಜೋರಿ ಗೊತ್ತಿಜಾರಿ ಯಾನ ಇತ್ತಡುಂಬೆ ಅಂತ ತೂತಿಜಾರಿ ಬೊಕ ಇಡೀ ಟೀಮ್ದ ಪವಿತ್ರ ಹೆಗಡೆ ಪುತ್ತೂರು ಪುತ್ತೂರು ಓಕೆ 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 ಭಾರಿ ಒಂಜಿ ಲವ್ಲಿ ಅದು ಆರು ಪರ್ಫಾರ್ಮೆನ್ಸ್ ಮಂದೇರು ಬೊಕ ಇಡೀ ಟೀಮ್ದ ಆ ಸ್ಕ್ರಿಪ್ಟ್ ಎಂಚನುಂಡು ಅವಳು ಬಾರಿ ಶೋಕ್ ಇತ್ತು ಎಡ್ಡೆ ಕಾಮಿಡಿ ಕೊಡ್ತೇನೆ ಅವಳು ಓಲ್ಲ ಬಿಲೋ ದ ಬೆಲ್ಟ್ ಕಾಮಿಡಿ ಬೈಜಿತ್ತಲೆ ಅವಿನ ಆತ್ ಶೋಕ್ ಹಾಕಲು ಪರ್ಫಾರ್ಮೆನ್ಸ್ ಬಂದು ಬೈದಾರೆ ಈಗ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ತೂನಾಗ ಓಲ್ಲ ಏನು ಡೈವರ್ಟ್ ಆಯ್ತು ಇಡೀ ಆಯ್ತು ಇನ್ನೊಲ್ಲ ಒಂದು ಪೋಯೆ ಇಡೀ ಅವನು ತೂ ಒಂದು ಪೋಯೆ ಎಡ್ಡೆ ಟೀಮ್ ಎಡ್ಡೆ ಫೀಚರ್ ಉಂಡು ಒಟ್ಟು ಪರ್ಫಾರ್ಮೆನ್ಸ್ ಕಾಮಿಡಿ ಪಂಚ್ ಐಕೆ ತಕ್ಕ ಮ್ಯೂಸಿಕ್ ದ ಮೆನ್ಷನ್ ಉಂಡು ಮಾತ ಬಾರಿ ಶೋಕ್ ಹಾಕಲು ಐಕ್ ತಕ್ಕ ಮಂತೊಂದು ಬೈದಿರು ಓಕೆ ಸೊ ರಾಮ್ ಸರ್ ಇಷ್ಟ ಆಯ್ತು ಸರ್ ಆರ್ ಇರೇಗ ಸೊ ಒಂಚ ಅಂತ ಇಡೀ ಟೀಮ್ ಖುಷಿ ಆನಂಗೆ ಓಕೆ ಈ ಟೀಮ್ 4 ಜನ ಅಲ್ಲ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಎಸ್ಪೆಷಲಿ ಪಂಚ್ ಉಂಡದೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದಾದ ಕಾನ್ಸೆಪ್ಟ್ ಉಂಡು ಈ ಸಿಂಗಲ್ ಲೈನ್ ಪಂಚಸ್ ಅವೇನು ಎಂಚ ಕೊರ್ಪಾರು ಇದು ಇಫೆಕ್ಟಿವ್ ಆದ ಕೊರ್ಪಾರು ಓಕೆ ದಟ್ ಈಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ಸೊ ಅವೇನು ಮುಕ್ಳು ಇಫೆಕ್ಟಿವ್ ಆದ ಕೊಡ್ತೇರು ರಂತ್ರು ಇಡೀ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟಲ್ಲ ಒಂಜಿ ಪ್ರೊಫೆಷನಲ್ ಟಚ್ ಇದು ಬೊಕ್ಕ ಒಂಜಿ ಎಡ್ಡೆ ಕ್ಯಾಲಿಬರ್ದ ಆರ್ಟಿಸ್ಟ್ ನಕ್ಲು ಭಾರಿ ಖುಷಿ ಅಂಡ್ ತೂಕ ದಾದಾ ಅನ್ಪಂದು ಓಕೆ ಸೊ ವೆಲ್ ಬಾರಿ ಖುಷಿ ಅಂಡ್ ಅಕಲ ಪರ್ಫಾರ್ಮೆನ್ಸ್ ಮತ್ತೆ ನಮ್ಮ ಜಡ್ಜಸ್ ನಕ್ಲೆಗೆ ಶಶಿ ಸರ್ಗ್ ಅಂಚನೆ ರಾಮ್ ಸರ್ಗ್ ಸ್ಪೆಷಲಿ ಇಷ್ಟ ಆಯ್ರು ಅಂಡ್ ಶಶಿ ಅನ್ನೇ ಒಂಚೂರು ಸ್ಮಾರ್ಟ್ ಆಯ್ರು ಪಣ ಯುನೋ ಮಾತಾಡ್ಲಿ ಇಷ್ಟ ಆಯ್ರು ನಡೆಗೆ ಮಲ್ಪೇರು ಇದು ನಾವು ಎಕ್ಸ್ಚೇಂಜ್ ಆಯ್ತು ಸರ್ ಅಂಡಲ್ಲ ನನ್ನ ಅವು ನಡುಟಿತ್ತಿನ ಏರ್ ಎಂದಲ್ಲ ಪಂತ ಇನ್ವಿಸಿಬಲ್ ಜಡ್ಜ್ ಸೊ ಈ ರೀತಿ ನಾಡೋದು ಹೋಪಿನಿ ಏರಾದುಪ್ಪು ಓಕೆ ಅರೆಲ್ಲ ಖುಷಿ ಅಂಗೆ ಈ ಸತಿ ಮಕ್ಕಳು CPL ಆಡಿಯನ್ಸ್ ಮರಳು ಪತ್ತವೆ ನಮ್ಮ ಜಡ್ಜಸ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನೆತ್ತ ಆಡಿಷನ್ ದ ಸುರುತ ಎಪಿಸೋಡ್ ನಮಕ್ ಮೂಜಿ ಟೀಮ್ ಪರ್ಫಾರ್ಮ್ ಮಲ್ತೇರು ಸೊ ವಿಷ್ಣು ಕಲಾವಿದರ್ ಬೆಳ್ತಂಗಡಿ ಸೊ ಅಂಚನೆ ತೆಲಿಕೆದ ಬೊಲ್ಲ ಅಂಡ್ ಐದು ಬೊಕ್ಕ ಪಾಪಿ ಟೀಮ್ ಮ್ಯಾಂಗ್ಳೂರ್ ಸೊ ಮೂಜಿ ಟೀಮ್ ಒಂಜಿ ಟೀಮ್ ಪ್ರೀಮಿಯರ್ ಪೋಪಿನ ಸಾಧ್ಯತೆ ಉಂಡು ಸೊ ಅದಕ್ಕೋಸ್ಕರ ಜಡ್ಜಸ್ ಪನೋಡು ಮೂಜಿ ಟೀಮ್ ವಾ ಟೀಮ್ ಪ್ರೀಮಿಯರ್ ಎಂಟರ್ ಆವೊಂದುಂಡು ಎನ್ನ ಪ್ರಕಾರ ಎಂಕ್ಲು ಮೂಜೆಕ್ಲ ಮಾರ್ಕ್ ಪಾಡ್ದು ಎಂಕ್ಲು ಅನಲೈಸ್ ಮಲ್ತಿನ ಪ್ರಕಾರ ದಿ ಲಾಸ್ಟ್ ಟೀಮ್ ವಿಚ್ ಹಸ್ ಪರ್ಫಾರ್ಮ್ಡ್ ಪಾಪಿ ಶುಡ್ ಗೋ
ಓಕೆ ಶಶಾನೆ ಬಂದಿದ್ದಾರೆ ಪಾಪಿ ಟೀಮ್ should go. Ram sir irada. Yes, Poppy should go. Poppy select. Okay, directly to the yes Premier. Wow. Congratulations. నీకు ఆజి బాల్ ಒಂಜಿ ರನ್ ದೆಪ್ಪರೆ ಆಗ್ತಿ ಮಾರೆ ಈ ಒಂಜಿ ಬಾಲ್ ಆಜಿ ರನ್ ದೆಪ್ಪರೆ ಉಂಟಾ Okay, and Poppy team Bangalore select ಆತನ so ನಮ್ಮ ಪ್ರೀಮಿಯರ್ ದ ಫಸ್ಟ್ ಟೀಮ್ ದು and well Tulsidas Manjeshwar congratulations ಆಯ್ತಾ ಟೀಮ್ ಲೀಡರ್ ಗೆ and all the artists Ranjit, Pavitra, Nitesh and Nitin congratulations. So premier select ಆಯ್ರು. So what about Vishnu Kalavidar and Telikeda Bolla sir? Any Yes, Vishnu Kalavidar ಬಹುಶಃ ಅಕ್ಕಲು ನೆಕ್ಸ್ಟ್ ಒಂದು ಅಕ್ಲಿಗೆ ಕೂಡ ಪರ್ಫಾರ್ಮೆನ್ಸ್ ಮಲ್ಪರೆ ಅವಕಾಶ ಕೊರಲಿ ದಯಪನಾಗ ರೀಆಡಿಷನ್ ಮೆಗಾ ಆಡಿಷನ್ ಓಕೆ ಮೆಗಾ ಆಡಿಷನ್ ಒಂದು ಅವಕಾಶ ಕೊರಲಿ ಅಕ್ಲ ಸ್ಕ್ರಿಪ್ಟ್ ಸರಿ ಜನ್ ಆಸ್ ಎ ಆಕ್ಟರ್ ಅದು ಅಕಲು ಶಶಿ ಪಂಡ್ಲಕ್ಕನೆ ಕುಡಿನ ಕ್ಯಾರೆಕ್ಟರ್ ಅದು ಮಾತ ಕ್ಯಾರೆಕ್ಟರ್ ಲಕ್ ಮನ್ಪನಂಚ ಸಾಧ್ಯತೆ ಉಂಟು ಅಕ್ಲಿಗೆ ಒಂದು ಅವಕಾಶ ಎಂಗ್ಲಿಷ್ ಬೇಲೆ ಅಲ್ಪಗ ಫಸ್ಟ್ ಪರ್ಫಾರ್ಮೆನ್ಸ್ ಚಾರ್ ಮಾಡಿದ ಟೀಮ್ ಉಂಡತೆ ವಿಷ್ಣು ಕಲಾವಿದರ್ ಅಕ್ಲಿಗೆ ಒಂಜಿ ವರಾಣೆ ದೆತ್ತು ಪಿದಾಯ ಪಾಡ್ ನೀಡಿದೆ ಅಕ್ಲ ಒಂಜಿ ಅವಕಾಶ ಕೊರ್ನ ಅಂಚ ನೆಕ್ಸ್ಟ್ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಪತ್ತಂದು ನಿಕ್ಲು ಕುಡೋರ ಆಡಿಷನ್ ಬಲೆ ಬಂತು ಓಕೆ ಅಂಚಾಂದ ನಿಕುಲ್ ಅಕ್ಲೆನ್ ಪಿರತು ಇಯರ್ ಇಷ್ಟ ಮಲ್ಪ ಎಸ್ ಪಿರತು ಇಯರ್ ಇಷ್ಟ ಬಿಕಾಸ್ ಆಫ್ ದ ಕ್ಯಾರೆಕ್ಟರ್ ಬರಲಿ ಎಡ್ಡೆ ಪ್ರಯತ್ನ ಅನ್ಪುಡ್ ನೆಕ್ಸ್ಟ್ ಪ್ರಯತ್ನ ಮತ್ತೆ ಮನ್ಪೊಲಿ ಬಹುಶಃ ನಾನು ತುಂಬಾಗ್ಲ ಅಂಚಿನ ಕೆಲವು ಟೀಮ್ ಲುಪ್ಪಂಡ ಕೆಲವು ಸ್ಕ್ರಿಪ್ಟ್ ಸರಿ ಇಪ್ಪಿದೆ ಆಕ್ಟರ್ ನಕ್ಲೆ ಇಂಚಿನ ಮಲ್ಲ ಇಡೀ ಮಲ್ಲ ಅಬ್ಜೆಕ್ಷನ್ ಐತೆ ನನ್ನ ಪ್ರಕಾರ ಬಿಲೋ ದಿ ಬೆಲ್ಟ್ ಕಾಮಿಡಿ ಇತ್ತು ಮಸ್ತ್ ಪಂಡಗ ಅವು ಡೈಜೆಸ್ಟ್ ಆವೊಂದಿನ ಆತಿತ್ತು ಸೊ ಅವನ್ ಸ್ಪೆಸಿಫಿಕ್ ಆದ ಒಂಚೂರು ಎಡ್ಡೆ ಸ್ಟ್ಯಾಂಡರ್ಡ್ ಕಾಮಿಡಿ ಪತ್ತೊಂದು ಬರ್ಪುಣಂದಾಂಡ ದೇರ್ ವೆಲ್ಕಮ್ ಓಕೆ ಎಸ್ ವಿನೀತ್ ಸಿಪಿಎಲ್ ಅಂತೂ ಎಂಕುಲು ಬಿಲೋ ದ ಬೆಲ್ಟ್ ಪಂಡ ಮಸ್ತ್ ಪನೊಂದಿತ್ತ ಈ ಸಂದರ್ಭ ಈ ಸಲದ ಸಿಪಿಎಲ್ ಅಂತೂ ಬಿಲೋ ದ ಬೆಲ್ಟ್ ಇತ್ತಂದಾಂಡ ಅಕ್ಲಿಗೆ ನೋ ಬಾಲ್ ಕೊರ್ಪ ಸ್ಕೋರ್ ನೋ ಬಾಲ್ ಕೊರ್ಪ ರಡ್ ಮಾರ್ಕ್ ಮೈನಸ್ ಆಪ್ ಸೊ ಅಂಚಾದ ಎಂಕುಲು ಬಾರಿ ಸಿಪಿಎಲ್ ಸೀಸನ್ 1 ನಮ್ಮ V4 ಚಾನಲ್ ಒಂಜಾತ್ ಜನ ಇಡೀ ನಮ್ಮ ಕೋಸ್ಟಲ್ ಬೆಲ್ಟ್ ಅತ್ತಂದ ಪಿದಾಯಿ ಊರ್ದಕ್ಕೆಲ್ಲ ಮಸ್ತ್ ತೂದು ಮಸ್ತ್ ಕಮೆಂಟ್ ಮಾಡಿ ಮಸ್ತ್ ಎಂಜಾಯ್ ಮಾಡ್ತೀರ ಇದೊಟ್ಟಿಗೆ ಕೆಲವು ಟೀಮ್ ದ ಅಂದ ಬಗ್ಗೆ ಫೀಡ್ಬ್ಯಾಕ್ ಬೈದೇನೆ ಕಮೆಂಟ್ಸ್ ಬೈದೇನೆ ಎಂಚ ಬಂದಾಗ ಕೆಲವು ಫ್ಯಾಮಿಲಿ ಆಡಿಯನ್ಸ್ ಕುಲ್ ನಮ್ಮ ತೂಪ ಎಂಟರ್ಟೈನ್ಮೆಂಟ್ ಓಕೆ ಬಟ್ ಫ್ಯಾಮಿಲಿ ಒಟ್ಟಿ ಕುಲ್ನಾಗ ಎರೆಗ್ಲ ಮುಜುಗರ ಇರಬಲ್ಲಿ ಎರೆಗ್ಲ ಅವು ಅಯ್ಯೋ ಒಂದೊಂದು ದಾಯಿ ಮುಕ್ಲು ಪಂಡಿರ್ ಒಂದೊಂಜಿ ಕಟ್ ಮಲ್ದಿನ ಎಡ್ಡೆತ್ತಿನ ಪನ್ಪುನಂಚಿನ ಆ ಒಂಜಿ ಭಾವನೆ ಬರ್ರೆ ಬಲ್ಲಿ ಪಂಡದ ಈ ಸಲ ಎಂಕ್ಲು ಒಂಜಿ ಪೊಸತ್ ಒಂಜಿ ನೋ ಬಾಲ್ದ ಒಂಜಿ ಎಂಕ್ಲು ದೆರ್ಪು ಓ ನಿಂಗೆ ಗೊತ್ತೇ ಜಾಂಡ್ ಓಕೆ ವೆಲ್ ಖುಷಾನ್ ಸರ್ ಇದೇ ಗೊತ್ತಿದ್ದ ಮಸ್ತ್ ಉಂಡಿತ್ತೆ ನೆಕ್ಸ್ಟ್ ಮತ್ತೆ ಬರ್ಪುಂಡವು ಗೊತ್ತಿದ್ದ ಆ ಜಡ್ಜ್ಲ ಅಂಚನೆ ಯಾಕಡೆ ಬಂದ ಆತನ ಅಯ್ಯನ ಕೆಬಿಡ್ದಲ್ಲ ಪನ್ನೊಂದಿಲ್ಲ ಸರ್ ಪಾಪಿ ಟೀಮ್ ಸೆಲೆಕ್ಟ್ ಅದನ್ನ ಕಂಗ್ರಾಚುಲೇಷನ್ಸ್ ಅಂಡ್ ವಿಷ್ಣು ಕಲಾವಿದರ್ ಬೆಳ್ತಂಗಡಿ ಸೊ ನಿಕ್ಲೆಗೆ ರೀ ಆಡಿಷನ್ ಐ ಮೀನ್ ಮೆಗಾ ಆಡಿಷನ್ ಮಲ್ಪನ ಚಾನ್ಸ್ ನಮ್ಮ ಜಡ್ಜಸ್ ಕೊಡ್ತೇರ್ ಸೊ ಥ್ಯಾಂಕ್ಸ್ ಟು ದೆಮ್ ನಿಕ್ಲ್ ದಾದ ಲಕ್ಕಿ ಅಂಡ್ ತೆಲಿಕೆದ ಬಲ್ಲ ಯು ಬೆಟರ್ ಲೈಕ್ ನೆಕ್ಸ್ಟ್ ಟೈಮ್ ಅಕ್ಲೆಲ್ಲ ಶೋಕ್ ಆತನ್ ಸೊ ಬಟ್ ಸ್ಟಿಲ್ ನಿಕ್ಲೆಲ್ಲ ಇಂಪ್ರೂವ್ಮೆಂಟ್ಸ್ ಕೊರೋಡು ಬಂದ ಜಡ್ಜಸ್ ಎಕಡೆ ಬಂದಿರ್ತಾರೆ ಸೊ ವೆಲ್ ಇನ್ನಿತ ಎಪಿಸೋಡ್ ಅಂಚನ ಮುಗಿತಂದಿಲ್ಲ ನನ್ನ ದುಂಬದ ಎಪಿಸೋಡ್ ಒಂಜಾತ ಟೀಮ್ಸ್ ಬೈದನ್ ಆಡಿಷನ್ಗೆ ಸೊ ಐಟ್ ತೂಕ ಏರ್ ಸಿಲೆಕ್ಟ್ ಆತರ್ ಏತ್ ಸಿಲೆಕ್ಟ್ ಆತಿಜೇರನ್ ಸೊ ಸಿಪಿಎಲ್ season 2 so net audition rounds in 2 on the play and 2 on the tilakane niklegla gottapun so premier ge entry avundulle so finally thanks to Shashiana and thanks to Ram sir panondu inta ಕಾರ್ಯಕ್ರಮ ಮುಗಿತಂದಲ್ಲ well this is Vijay Vinit signing off from this program until then bye bye take care and stay tuned to V4 and CPL season 2